ಸಾಂಗ್ ತುನ ಗೊತ್ತಾಪುಂಡು ಎಂಕ್ಲ ರೆಗ್ಯುಲರ್ ಪ್ಯಾಟರ್ನ್ ಲೆಕ್ಕ ಇಜ್ಜಿ ಅವು ಗೊತ್ತಾಪುಂಡು ಒಂಜಿ ಚೂರು ದಾಪಂಡ ಇಂಕ್ ನಾನು ಕೋಡಲ ಪಂಡೆ ತುಲೆ ಎಂಕ್ಲದ ಬಾಯ್ ಬಿಟ್ಟು ಪನ್ಪುನ ಬೇತೆ ವಿಷಯ ಪಂಡ ಕೇರಳ ಟೀಮ್ ಇತ್ತೇರು ಅಕ್ಲ್ ಮಲ್ತದ ನೀವು ಪಂಡ ಬೇತೆ ವಿಷಯ ಸೊ ಇಂಕ್ ಫಸ್ಟ್ ಗಿತ್ತೆ ತುಲೆ ಬೆಂಗಳೂರು ಏತ್ ಜನ ತುಳು ಮೂವಿ ತೂತೇರು ತೂತುಜಿ ಇಂದು ಎಂಕ್ಲ ಟೀಸರ್ ರಿಲೀಸ್ ಆನಾಗ ಫಸ್ಟ್ ಸಾಂಗ್ ರಿಲೀಸ್ ಆನಾಗ ಎಂಕ್ಲ ಶೂಟಿಂಗ್ ಸೆಟ್ ಇಡುತ್ತೆ ನಾನು ಮಾತೆರೆಗ್ಲ ಇಯರ್ಫೋನ್ಸ್ ಪಾಡ್ದು ಇಟ್ಲಿ ಜೀಂಚ ಪುರಕ್ಕೆ ಇಲ್ಲಕ್ಕೆ ಇಜ್ಜಿ ಇಯರ್ಫೋನ್ಸ್ ಪಾಡ್ದೆ ಕೇಳೋಣ ಅಪ್ಪಗನ ಆಯ್ತು ಎಫೆಕ್ಟ್ ಇಲ್ಲೇ ಊರಕ್ಕಲ್ಲ ಟೈಮ್ ತೆತ್ತು ಪ್ರತಿಯೊರೆಲ್ಲ ಕುಲೊಂದು ಕೇಂದ್ರ ಪ್ರತಿಯೊರೆಲ್ಲ ನನ್ನ ಕೇಂದ್ರ ಕ್ವಶನ್ ಒಂಚೂರು ಈ ಮಲಯಾಳಂ ಟೈಪ್ ಉಂಡತ್ತೆ ನಿಕ್ಲನ ಇವನ್ ಕ್ಯಾಮ್ರಾ ವರ್ಕ್ ಆವಡದು ಸಾಂಗ್ ಆವಡ ಅಂಚನೆ ಉಂಡತ್ತ ಅಂತ ಇತ್ತೆ ಯಾನೆಂಚ ಒಳ್ಳೆನ ಆಲ್ಮೋಸ್ಟ್ ಎಲ್ಲ ಪಿಕ್ಚರ್ ಯಾನ ಅಂಚನೆ ತೋಜು ಐಟ್ ಅಂಚ ತೋಜುಜಿ 90ml ಅಂಚ ತೋಜುಜಿ ಅರ್ಥ ಅಂದ್ರೆ ಬೇತೆ ನಂಜಿ ತೋಜು ಸೊ ಫಸ್ಟ್ ಆಫ್ ಆಲ್ ಈ ಸಿನಿಮಾ ಮಲ್ಪೆರ ಕಾರಣನೇ ಎಂಕ್ ಆ ಕ್ಯಾರೆಕ್ಟರ್ ಅಂದಾದ ಪ್ಲೇ ಮಾಡ್ತಂದ್ರೆ ಎಂಕ್ ಒಂಜಿ ಮಲ್ಲ ಸ್ಕೋಪ್ ಎನ್ನ ಕರಿಯರ್ಡ್ ಎಂಕ್ಲೆನ್ ತುಳು ಮೂವಿ ಪನ್ನಾಗ ಮೋಸ್ಟ್ ಆಫ್ ದ ಜನಕ್ಕೆ ಪಾತ್ರ ಉಂಟ ಬನ್ನ ತುಳು ಅತ್ತನ್ನ ನಕಲಿ ಪಾಕೇನ್ ನೆಂಚಪಡ್ಡ ತುಳು ಮೂವಿಯ ಅವು ಬರೀ ಕಾಮಿಡಿ ಎತ್ತ ನಡಪುನ ಅಲ್ಪ ಖಾಲಿ ಬಟ್ ಅಕ್ಲ ತರ ಟೆನ್ಷನ್ ಪಡ ತುಳು ಮೂವಿ ಪಂಡ ಇಟ್ ಕಂಟೆಂಟ್ ಸಬ್ಜೆಕ್ಟ್ ದಾಲ ಇಪ್ಪುಜಿ ಖಾಲಿ ಒಂಜಿ ಹೀರೋ ಹೀರೋಯಿನ್ ಒಂದು ಇಪ್ಪೇರು ಬಟ್ ಕಾಮಿಡಿ ಅವೇ ನಡಪುನ್ ಬಂದು ಸೊ ಇಂದ ಸ್ಟೋರಿಗೆ ಏನೋ ಇಂಕೊಂಚೂರು ಒಂಚೂರು ಡಿಫ್ರೆಂಟ್ ಉಂಡತ್ತೆ ಲೈಕ್ ರೆಗ್ಯುಲರ್ ಪ್ಯಾಟರ್ನ್ ಲೆಕ್ಕ ಇಜ್ಜಿ 90ml ಸಿನಿಮಾ ಎಂಗ್ಲ ಕಂಪ್ಲೀಟ್ ಸೀರಿಯಸ್ ಫೋಕಸ್ ಇದ್ದಿಜ ಬಟ್ ಸಿನಿಮಾ ಸಬ್ಜೆಕ್ಟ್ ವೈಸ್ ನಮ್ಮ ಸೆಟ್ಟೆ ಕತೆಗೆ ಹೋಗ್ಬಿಡು ಆ್ಯಂಡ್ ಒಂತೆ ಹಾಸ್ಯ ಉಂಟು ನಮ್ಮ ರಡ್ಲ ಒಂಚೂರು ಬ್ಯಾಲೆನ್ಸ್ ಅಂತ ಗೊತ್ತಾ ನಮ್ಮ ಜನಕಲ್ಲ ಒಪಿನಿಯನ್ಗೆ ತಂದ ಒಂತ ತೆಲಿಕೆ ಬೋರ್ಡ್ ಅಂತ ಬಂದಪ್ಪು ಬಟ್ ಸೇಮ್ ಸ್ಟೈಲ್ ಕೊಡೋದ್ರೆ ಒಂಚೂರು ಬೇರೆ ಸ್ಟೈಲ್ ನಮ್ಮ ಆ್ಯಡ್ ಮಲ್ಪರೆ ಟ್ರೈ ಮಲ್ತ ಬೊಂಬಾಟ್ ಸಿನಿಮಾ ದೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರ್ಲ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ಯಾನ್ ಇನ್ನಿ ಒಂಜಿ ತುಳು ಸಿನಿಮಾದ ಒಂಜಿ ಸಂದರ್ಶನಕ್ಕೆ ಬೈದೆ ಆ ಸಿನಿಮಾದ ಟೈಟಲ್ ಪನ್ಪು ಹಿಡಿದು ಮೆನ್ನೆದ್ರು ಒಂಜಿ ಜ್ಯೂಸ್ದ ಒಂಜಿ ಕುಪ್ಪಿ ಉಂಟು ಕುಪ್ಪಿ ಅತ್ತು ಗ್ಲಾಸ್ ಉಂಟು ಸೊ ಈ ಕುಪ್ಪಿದ ಸೈಜ್ ಬರ್ತದೆ ನಿಜವಾದ 90ml ದನೆ ಆಂಡ ಮಾತೆರ್ಲದಾದ ಪಾಡುವಿರ ಅವೇನು ಪಾಡಂದೆ ಬಚ್ಚಂಕಾಯಿ ಜ್ಯೂಸನ್ನು ಯಾನು ಪರ್ದು ಗೆಸ್ಟ್ ನಕ್ಲೇನು ವೆಲ್ಕಮ್ ಅಂತ ಬಚ್ಚಂಕಾಯಿ ಶಾಂತಿದ ಸಂಕೇತ ಆಂಡ ಕೆಂಪು ಎಸ್ ನಮ್ಮ ಒಟ್ಟಿಗೆ ತುಳು ಸಿನಿಮಾ ರಂಗದ ಯಶಸ್ವಿ ನಾಯಕ ನಟಿ ವಿನೀತ್ ಉಲ್ಲಿರ್ ವಿನೀತ್ ಅಣ್ಣ ಸುರ್ಕಾದ್ ವೆಲ್ಕಮ್ ಅಂತಂದಲ್ಲ ಎಂಚೊಲ್ಲರ್ ಅಂಚನೆ ನಮ್ಮ ಒಟ್ಟಿಗೆ ತುಳು ಸಿನಿಮಾ ರಂಗದ 2013 ಒಂಜಿ ಸೂಪರ್ ಡೂಪರ್ ಹಿಟ್ ತುಳು ಸಿನಿಮಾದ ಮುಖಾಂತರ ಸಿನಿಮಾ ಇಂಡಸ್ಟ್ರಿಗೆ ಎಂಟ್ರಿ ಕೊಡ್ತೀನಿ ಅಂಚಿನ ಕಲಾವಿದೆ ಆಲ್ರೆಡಿ ಕಿರುತೆರೆಟ್ ಮಸ್ತ್ ಪುದರ್ ಮಂದಿನ ಅಂಚಿನ ರುಹಾನಿ ಶೆಟ್ಟಿ ಇಲ್ಲೇರು ಮೇಡಮ್ ನಮಸ್ತೆ ಎಂಚೋಲರ್ ಯಾನ್ ಸೌಖ್ಯ ಎಂಚ ಆವೊಂದುಂಡು 90ml ಪ್ರಚಾರ ಬಾರಿ ಜೋರುಡೆ ಆವೊಂದುಂಡು ಅಲ್ಪ ಮುಲ್ಪ ಪೂರ ಕುಲ್ಲೊಂದುಲ್ಲ ಎಂಕುಲು ಮನ ಇಂಟರ್ವ್ಯೂ 90ml ದ ಪ್ರಮೋಷನ್ಗೆ ನಮ್ಮ ಅವೇ ಅತ್ತೆ ಟ್ಯಾಗ್ ಲೈನ್ ಕುಲ್ಲುಗ ಬಟ್ ಓಲು ಒಂದು ಬಂದು ನಮ್ಮ ಬಂದಿಜ ಕರೆಕ್ಟ್ ಆಕ್ಚುಲಿ ಥಿಯೇಟರ್ ಕುಲ್ಲುಗ ಬಂದ 90ml ಕುಲ್ಲುಗ ಬಂದ ಸಬ್ಜೆಕ್ಟ್ 90ml ನಮ್ಮ ಏತ ರೆಸ್ಪಾನ್ಸಿಬಲ್ ಆದ ಪೋಡು ಒಂದು ಬಂದಿನೇ ಸಿನಿಮಾ ಒಂಚೂರು ತೆಲ್ಪಾದ ಗಮ್ಮತ್ ಮಲ್ತದ ಒಂಜಿ ಅಪ್ಸ್ ಆ್ಯಂಡ್ ಡೌನ್ಸ್ ಮಲ್ತದ ಜನಕ್ಕೆ ಎಂಟರ್ಟೈನ್ ಮಲ್ಪುನ ಸಿನಿಮಾ ಅಂಚಾದ ನಮ್ಮ ಮಸ್ತ್ ಪ್ರಮೋಟ್ ಮಾಡ್ತದಲ್ಲ ನೀನು ಹಾಗೆ ಮನಗ ಒಂಜಿ ಎಡ್ಡೆ ಸಿನಿಮಾ ನಮ್ಮ ಮತ್ತೆ ಆಕ್ಟರ್ಸ್ ನಕಲು ಪೂರ ಆಯ್ತು ಒಟ್ಟಿಗೆ ಉಂಟುದು ಈ ಪ್ರಮೋಷನ್ ದ ಬೇಲೆ ಜತ್ತನಿಂದ ಸೊ ಜನಕ್ಕೆ ಒಂಜಿ ನಂಬಿಕೆ ಜಾಸ್ತಿ ನಿಜ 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 ಇತ್ತೆ ಬೋಡಾಯಿನಿ ಮೇಯ್ನ್ ಪಿಕ್ಚರ್ ಅತ್ತ ನಂಬಿಕೆ ಅಂದ ಇಟ್ಟಪ್ಪತ ಮಾರೆ ಎಂಚ ಮಾತೆಲ್ಲ ಮನ್ಪೇರು ಎಡ್ಡೆ ಅಂಚ ಕ್ವಶನ್ ಮಾರ್ಕ್ ಎಪ್ಪುಂಡು ಸೊ ಅಂಚ ಅದು ಬಕ್ಕ ಫ್ಲೆಕ್ಸ್ ಎಲ್ಲ ಪಾಡ್ದೈತಿ ನಮ್ಮ ಮೂಲು ಅಂಚ ಮಲ್ಲ ಸಮಸ್ಯೆ ಸಿನಿಮಾ ರಂಗಾಗ ಐತ ಬಗ್ಗೆ ದಾದ ಬನ್ಪರ್ ನಿಜ ಯಾನ್ ದಾದ ಬನ್ಪುಂಡು ದಾಲ ಇಂದೆ ಫ್ಲೆಕ್ಸ್ ಪಾಡಂದೆಲ್ಲ ಸಿನಿಮಾ ಆಪುಡು ಇಜ್ಜಿಂದಲ್ಲ ಬಟ್ ಇತ್ತೆ ನಮಕ್ ಯೂಸ್ ಟು ಆತ ನಮ್ಮ ಈ ಒಂಜಿ ಪ್ರಾಂತ್ಯದಲ್ಲಿ ಇಟ್ಟು ನಮ್ಮ ಓಲಾನ್ ಒಂಜಿ ಫ್ಲೆಕ್ಸ್ ಊರು ನೋಡಿ ಅಲ್ಲಿ ಗೌಜಿ ಇಂದ ಅರ್ಥ ಅದನ್ನ ಆ ಒಂದುಂಡು ಅರ್ಥ ಮೂಲಿಕ ಸಿನಿಮಾ ರಿಲೀಸ್ ಆಂಡಲ್ಲ ಗೊತ್ತಾ ಒಂದಿಜ್ಜಿ ಜನ ಆನ್ಲೈನ್ ಮಾತ್ರ ಬೋಂದು ಆಫ್ಲೈನ್ ಆನ್ಲೈನ್ ಐತೆ ಪೋಸ್ಟರ್ ಡೇಟ್ ಮಾತ್ರ ಪಾಡ್ ನಾವು ಲೀಸ್ಟ್ ಪ್ರಿಫರೆನ್ಸ್ ಲಾಸ್ಟ್ ಗೆ ದೂಪಿನ ಕರೆಕ್ಟ್ ದೂಪಿನಕ್ಕೂ ಮಾತ್ರ ಇದನ್ನ ಎಂಡೊಂದು ಜನ ಕೋಡಿ ಒಂದು ಹೋಟೆಲ್ ತಿಕ್ಕಿರಿ ಎಂಗೆಲ್ಲ ಮೂಲ ಪ್ರಮೋಷನ್ ಅವನು ನಾನು ರಿಲೀಸ್ ಆಕೇನು ಹೋಟೆಲ್ ಅವ್ಳು ಅಡೆ ಮುಟ್ಟೆ ಗೊತ್ತಿಜ್ಜಿ ಎಲ್ಲ ಇರು ಯಾನ ಅಕಲ ತಪ್ಪೊಂದು ಬಂದು ಅಕಲ ಲೋಕಡ್ ಉಪ್ಪೇರಿ ಪಿಕ್ಚರ್ ಪೋಯ್ರೆ ಸೊ ಫ್ಲೆಕ್ಸ್ ದ ಕಲ್ಚರ್ ಕಮ್ಮಿ ಆವಡುಂದಾಡ ಇತ್ತೆ ಇಂಚೆನೆ 10-15 ಪಿಕ್ಚರ್ ಫ್ಲೆಕ್ಸ್ ಇಜ್ಜಂದನೆ ಜಪ್ಪುಡು ಅರ್ಥ ಅಂಡಿಗೆ ಐದು ಬೊಕ್ಕ ನೆಕ್ಸ್ಟ್ ಫ್ಲೆಕ್ಸ್ ಬೋಡ ಮಾರೆ ಪ್ರೊಡ್ಯೂಸರ್ಗೆ ಒಂದು ಎಕ್ಸ್ಟ್ರಾ ಖರ್ಚಿನ ಒಂದು ಕಮ್ಮಿ ಮಲ್ತಿದ್ದೆ ನಾನು ಬೇತೆ ಕೊಯ್ಕಾಡ್ಲ ಯೂಸ್ ಮಲ್ಪೊಲಿ ಯಶಸ್ವಿ ಆಂಡ ಖಂಡಿತ ಇತ್ತೆ ನಾವು ಸ್ಟಾರ್ಟಿಂಗ್ ಇಲ್ಲ ಫ್ಲೆಕ್ಸ್ ಇಜ್ಜಿನ ಭಯಂಕರ ಟೆನ್ಷನ್ ನಾವು ಮಾರೆ ಫ್ಲೆಕ್ಸ್ ಹೇಳಿ ತೋಜುಜಿ ಗೊತ್ತಾ ಒಂದು ಇಜ್ಜಿ ಬಂದು ನಂಚೆ ಸಿನಿಮಾ ಎಡ್ಡೆ ಆಯ್ತನಲ್ಲ ಜನವರ ಪೂಜೆ ಖಂಡಿತ ರುಹಾನಿ ಮೇಡಮ್ನ ಪಾತ್ರ 2013 ಮಾಡಿ ಇರುಗಿಟ್ಟದ ಸಿನಿಮಾದ ಮುಖಾಂತರ ತುಳು ಇಂಡಸ್ಟ್ರಿಗೆ ಬರ್ತಾರೆ
ಆತು ಮಲ್ಲ ಸೂಪರ್ ಹಿಟ್ ಕೊರ್ನೆಡ್ದು ಬೊಕ್ಕ ಮಾಯಿಕಾಯಿನ ರುಹಾನಿ ಓಡಿಪೋಯಿರು ದಾದಮ್ ಅಂತೇರು ತುಳು ಪಿಕ್ಚರ್ಗೆ ದಾಯಕ ಪೀರ ಬತ್ತಜಿರ ಮಸ್ತ್ ಜನ ಒಂಜಿ ಕ್ವಶನ್ ಇತ್ತನು ರುಹಾರಿ ಅಪಗಿರ್ನ ಬದ್ರ ಶಿಲ್ಪ ಅಂದಿತ್ತನು ನಂದು ಯಾನ್ ಅಂದ್ ಆಕ್ಚುಲಿ 2019 ಯಾನ್ 2017 ಕನ್ನಡ ಇಂಡಸ್ಟ್ರಿಗೆ ಎಂಟರ್ ಆದಿತ್ತೆ ಅಪ್ಪ ಆಲ್ರೆಡಿ ಸೀರಿಯಲ್ಸ್ ಪೂರ ಮಲ್ತೊಂದಿತ್ತೆ ಬಟ್ ಏನ ಬಿಗ್ ಸ್ಕ್ರೀನ್ ಅಪಿಯರೆನ್ಸ್ ಇಂದ ಆಯ್ನೇ ಫಸ್ಟ್ ಗಿರ್ಗಿಟ್ ಸೊ ಐಡ್ದು ಬೊಕ್ಕಲ ಯಾನ್ ಕನ್ನಡಗೆ ಎಂಟ್ರೆ ವಾಪಸ್ ಅಲ್ಪನೆ ಯಾನ್ ಪಂಡ ಬ್ಯಾಂಗ್ಳೂರ್ ಇತ್ತೆ ಆಲ್ಮೋಸ್ಟ್ 10 ವರ್ಷ ಅಂಡ್ ಬ್ಯಾಂಗ್ಳೂರ್ ಇಪ್ಪುನು ಅಂಚ ಅದು ಅಲ್ಪ ಸೀರಿಯಲ್ ಬಿಸಿ ಇತ್ತೆ ಅಂಡ್ ಒಂಜ್ ಕನ್ನಡ ನೀನು ಅಲೈನ್ ಮೂವಿ ಮಲ್ತೆ ಅಂಚ ಅದು ಬ್ಯಾಂಗ್ಳೂರ್ದು ವಾಪಸ್ ಬರ್ರ ಟೈಮ್ ತಿಕ್ಕದಿಜಿ ಪಂಡ ಯಾನ್ ಸೀರಿಯಲ್ ಬಿಸಿ ಆಯ್ನ ಕಾರಣ ಬ್ಯಾಂಗ್ಳೂರ್ ಬರ್ರ ಟೈಮ್ ತಿಕ್ಕದಿಜಿ ಬಟ್ ಆ ಗಿರ್ಗಿಟ್ಗೆ ಜನ ಕೊರ್ನ ಪ್ರೀತಿ ಉಂಡತೆ ಯಾನ್ ಇನಿಕ್ಲ ಅಂಜಿ ಆಜಿ 7 ವರ್ಷ ಆದಿತ್ತುಂಡಲ್ಲ ಯಾನ್ ಇನಿಕ್ ಕುಡ್ಲ ಬತ್ತುಂಡಲ್ಲ ಯಾನ್ ಈತ ಸೀರಿಯಲ್ ಮಲ್ತದ ಎಂಕ್ಲ ಡೈಲಿ ತೂಪೇರು ಜನಕ್ಲು ಟಿವಿಡ್ ಅವು ಬೇತೆ ವಿಷಯ ಐನು ಸೆಕೆಂಡ್ರಿ ಅಕ್ಲು ತೂಪುನು ಅಕ್ಲು ಇನಿಕ್ಲ ಓ ಗಿರ್ಗಿಟ್ದ ಹೀರೋಯಿನ್ ಅತ್ತೆ ಇನಿಕ್ಲ ಪಾತೆರು ಸೊ ಅವಂಜಿ ಖುಷಿ ಏಪಾಗ್ಲ ಇತ್ತುಂಡು ಆ್ಯಂಡ್ ಪೂರಕ್ಲ ಎಂಕ್ ಒಂಜಿ ಕ್ವಶನ್ ಗಿರ್ಗಿಟ್ಟಡ ಎಂಕ್ ಸುಮಾರು ಜನ ಕೇಂದ್ರಲ್ಲ ಪಂಡ ಯಾನ್ ಬ್ಯಾಂಗ್ಳೂರ್ ಪೋದಕ್ಕುಲ್ಲದ ಹೆಂಗೆ ಗೊತ್ತಾಡು ಕುಡ್ಲದಕ್ಲು ಬಂದು ಯಾರು ಮರ್ತು ಹೋಗ್ಬೇಕು ಬಂದು ಹೆಂಗೆ ಸುಮಾರು ಜನ ಥಿಯೇಟರ್ ವಿಸಿಟ್ ಪೋನಕ್ಕೆ ಏನ್ರಿ ಓ ನೀವು ನಿಮಗೆ ಬೇರೆಯವ್ರ ತುಳು ಡಬ್ ಮಾಡಿದ್ದ ನಂಗೆ ಬೇರೆಯವ್ರ ತುಳು ಡಬ್ ಮಾಡಿದ್ದಲ್ಲ ನಂದು ಮದರ್ ಟಂಗೆ ತುಳು ನಾನೇ ಮಾಡಿದ್ದು ಡಬ್ಬಿಂಗ್ ಬಂದು ನನ್ನ ಲೈಕ್ ಈ ಬ್ಯಾಂಗ್ಳೂರ್ದಾರತ್ತೆ ಕುಡ್ಲದಾರ ಯಾನೇನು ನನ್ನ ಯಾನು ತುಳು ವಾಪಸ್ ಮಲ್ತಜಿನ ಜನ ಏನು ಕುಡ್ಲದಲ್ಲ ಹತ್ತು ಪಂಡದು ಸೊ ನಮ್ಮ ಊರು ನಮ್ಮ ಭಾಷೆ ಐತೆ ಸೊ ಯಾನ್ ಏಪಲ ಇನ್ನೊಂದಿತ್ತೆ ಪಂಡ ಗಿರ್ಗಿಟ್ ಆತ್ತಮಲ್ಲ ಹಿಟ್ಟಾಯಿ ಬೊಕ್ಕ ಒಂಜಿ ನಾನೊಂಜಿ ಎಡ್ಡೆ ಮೂವಿ ಮಲ್ಪೋಡು ಕಮ್ ಬ್ಯಾಕ್ ಮಲ್ಪೋಡು ಪಂಡ ಒಂಜಿ ಎಡ್ಡೆ ಸಬ್ಜೆಕ್ಟ್ ದೊಟ್ಟಿಗೆ ಎಡ್ಡೆ ಟೀಮ್ ದೊಟ್ಟಿಗೆ ವರ್ಕ್ ಅಂತ ಬಂದಿತ್ತುಂಡು ಸೊ ಅವು ಈ ಒಂಜಿ ಟೀಮ್ ಅತ್ತಂಡ ಈ ಒಂಜಿ ಸಬ್ಜೆಕ್ಟ್ ದೊಟ್ಟಿಗೆ ಒಂಜಿ ಫುಲ್ಫಿಲ್ ಆತನೆ ನನ್ನ ಡ್ರೀಮು ಸೊ ವೆರಿ ಹ್ಯಾಪಿ ಖುಷಿ ಆತಂಡ ದಾಯಪಂಡ ಔಟ್ಪುಟ್ ತೂನಾಗ ಎಂಕ್ಲೆಗೆ ಸಾಂಗ್ ತೂತ ಎಂಕ್ಲು ಜನ ಇದು ಅಟ್ಲೀಸ್ಟ್ ಎಂಕ್ಲಿತೆ ವಿನೀತ್ ಪನ್ನ ಲೆಕ್ಕ ಎಂಕ್ಲಿಗೆ ಫ್ಲೆಕ್ಸ್ ಇಜ್ಜಿ ನಾನೊಂಜಿ ಇಜ್ಜಿ ಆಂಡಲ್ಲ ಇರೇಗ ಅಟ್ಲೀಸ್ಟ್ ಒಂಜಿತ ಟೀಸರ್ ತೂನಾಗ ಆವಡು ಸಾಂಗ್ಸ್ ತೂನಾಗ ಆವಡು ಒಂಜಿ ಕ್ವಾಲಿಟಿ ಆಫ್ ದ ಮೂವಿ ದಾಯಪಂಡ ಇರೇಗ ಟೀಸರ್ ತೂನಾಗನೆ ಮೋಸ್ಟ್ ಆಫ್ ದ ಎಂಕ್ಲು ಮೂವೀಸ್ ಒಂಚೂರು ಜಡ್ಜ್ ಮಲ್ಪೊಲಿ ಬಟ್ ನೆಟ್ ಎಂಕ್ಲಿಗೆ ಟೀಸರ್ ಆವಡು ದ ಸಾಂಗ್ ಕ್ವಾಲಿಟಿ ಆವಡು ಇವನ್ ಬ್ಯಾಂಗ್ಳೂರ್ ಪೂರಕ್ಲ ತೂಯಿನಕ್ಲ ಪನ್ಪುನ್ ಪಂಡ ತುಳು ಎಂಕ್ಲು ದಾದ ಏನದಿತ್ತು ಐಟ್ ಒಂಚೂರು ಡಿಫ್ರೆಂಟ್ ಆದುಂಡು ಬಂದು ಸೊ ಎಂಕ್ಲಿಗೆ ಮಸ್ತ್ ಖುಷಿ ಉಂಡು ಎಂಕ್ಲಿನ ಟೀಮ್ ದಕ್ಲೆ ಗೊತ್ತು ವಿ ಹ್ಯಾವ್ ಡನ್ ಅ ಗ್ರೇಟ್ ಜಾಬ್ ಬಂದು ಪಂಡ ಅವೇ ಇಮೇರ್ ಪನ್ನ ಲೆಕ್ಕ ವಿ ಆರ್ ನಾಟ್ ಸೇಯಿಂಗ್ ಎಂಕ್ಲೊಂಚು ಭಯಂಕರ ಎಕ್ಸ್ಟ್ರಾರ್ಡಿನರಿ ಮಲ್ಲ ಮೂವಿ ಮಲ್ದಂದತ್ತು ಬಟ್ ಚಿಕ್ಕದಾದ ಚೊಕ್ಕದಾದ ಪನ್ಪೇರ ಅದು ಅಂಚನೆ ಒಂಜಿ ಎಲ್ಲಿ ಸ್ಟೋರಿ ಜನಕ್ಲೆನ ಮಧ್ಯೆ ಡಾಪುನ ಅಂಚಿನ ಸ್ಟೋರಿ ಎಂಕ್ಲೆನ ರೆಗ್ಯುಲರ್ ಲೈಫ್ ಡಾಪುನ ಸ್ಟೋರಿ ಏನು ಏತು ಬ್ಯೂಟಿಫುಲ್ ಅದು ತೋಜವಲ್ಲಿ ಆತು ಶೋಕುಡ್ ನಂಬರ್ ಅಂಜಿತ್ ಸರ್ ತೋಜದೆ ಅಂಚನೆ ನಮ್ಮ ವಿನೀತ್ ಅವಳು ನಮ್ಮ ಎಂಕ್ಲು ದಾದ ಎಫರ್ಟ್ ಪಾಡು ನಮ್ಮ ಪಾಡ್ದು ಅಂದು ಸತ್ಯ ವಿನೀತ್ ಬ್ರೋನ ಬಗ್ಗೆ ಪನ್ಪುಂಡ ಈರ್ಲ ಐತೆ ಗಿರ್ಗಿಟ್ ಪಿಕ್ಚರ್ಗೆ ಸ್ಕ್ರೀನ್ ಪ್ಲೇ ಬರೋ ಬರೀತಾರೆ ಮಸ್ತ್ ಸಿನಿಮಾ ಗೀರ್ನ ಬಿಹೈಂಡ್ ದಿ ಕ್ಯಾಮರಾ ಮಸ್ತ್ ವರ್ಕ್ ಉಂಡು ಖಾಲಿ ಆ್ಯಕ್ಟರ್ ಮಾತ್ರ ಅತ್ತೆ ಸೊ ಈರ್ ಕತೆ ಆತನ ಒಂಜಿ ಸಿನಿಮಾನ ಚೂಸ್ ಮನ್ಪುನಾಗ ದಾದ ಫಸ್ಟ್ಗೆ ತೂಪರ್ ಈತ 90ml ಟೈಟಲ್ಗೆ ಎನ್ನಾಗ ಒಂತ ಕನ್ಫ್ಯೂಷನ್ಸ್ ಉಂಡು ಒಂತ ಡ್ರಿಂಕ್ಸ್ ಅಂಚೆ ಅಂಚೆ ಪಂಡದನ್ನು ಈರ್ ಮಂದಿನ ಅಂಚಿನ ಸಿನಿಮಾದ ಪೂರ ಲೈನ್ ಅಪ್ ದೆತ್ತು ತೂಯರ್ನ ಪೂರ ಫ್ಯಾಮಿಲಿ ಓರಿಯೆಂಟೆಡ್ ಸಬ್ಜೆಕ್ಟ್ ಒಂಜಿ ಲವ್ ಸ್ಟೋರಿ ಒಂಜಿ ಫ್ಯಾಮಿಲಿ ಸಬ್ಜೆಕ್ಟ್ ಒಂಜಿ ಮಾಸ ಎಲಿಮೆಂಟ್ ಉಂಡು ಎಡ್ಡೆ ಸಾಂಗ್ಸ್ ಉಂಡು ಈ ಸಿನಿಮಾ ದಾಯಿ ಚೂಸ್ ಮಂತಾರ ಅಂಚಿನ ದಾದ ತೋಜಿನಿ ಈ ಕತೆ ಸೇಮ್ ಉಂಡು ಐದು ನಮ್ಮ ದುಮ್ಮಿ ಅಂತ ದಾದ ಮಲ್ದನ ಅವೇ ಪ್ಯಾಟರ್ನ್ ಉಂಡು ಸಿನಿಮಾ ಅದಾನತೆ ಖಾಲಿ ಈತ ವಿಷಯ ಅವಳಂತ ಫ್ಯಾನ್ಸಿ ಉಂಡು ಮೂಲಂತೆ ರಾ ಉಂಡು ಓಕೆ ರಾ ಪಂಡ ನಮ್ಮ ಎಂಚ ಉಲ್ಲ ನಂಚೆನೆ ದಾಲ ಒಂಜಿ ನಾಟಕೀಯತೆ ಇಜ್ಜಂದಿ ನಂಚಿನ ಮನೋದೆ ಡ್ರಾಮಾ ಪಂಪಿನ ಒಂಚೂರು ಎಲ್ಲಿ ಎಸೆನ್ಸ್ ಬೋರ್ಡ್ ಅಂಚ ಆತ ನ್ಯಾಚುರಲ್ ಮಲ್ಕಂಡ ಆಪುಜಿ ಅವು ಡ್ರಾಮಾ ಪನ್ಪುನ ಒಂಜಿ ಉಪ್ಪುಂಡು ಬಟ್ ಅವು ಇರೆಗ್ ಗೊತ್ತಾಪುಜಿ ಅವು ಡ್ರಾಮಾನ ಪನ್ಪುನ ಒಂಜಿ ಇತ್ತೆ ಎಂಕ್ಲು ಎಂಚ ಉಪ್ಪು ಅದುಲೆ ಅಂಚೆ ಅಂಚ ನಮ್ಮ ತೋಜುಜಿ ಅರ್ಧಂಗತೆ ಇತ್ತೆ ಯಾರು ಎಂಚ ಉಲ್ಲೇನ ಆಲ್ಮೋಸ್ಟ್ ಎಲ್ಲ ಪಿಕ್ಚರ್ ಏನು ಅಂಚೆನೆ ತೋಜು ಐಟ್ ಅಂಚ ತೋಜುಜಿ 90ml ಅಂಚ ತೋಜುಜಿ ಅರ್ಧಂಗತೆ ಬೇತೆ ನಂಜಿ ತೋಜುವೆ ಸೊ ಫಸ್ಟ್ ಆಫ್ ಆಲ್ ಈ ಸಿನಿಮಾ ಮಲ್ಪೆರ ಕಾರಣನೇ ಎಂಕ್ ಆ ಕ್ಯಾರೆಕ್ಟರ್ ಅಂದಾದ ಪ್ಲೇ ಮಲ್ತಂದ್ರೆ ಎಂಕ್ ಒಂಜಿ ಮಲ್ಲ ಸ್ಕೋಪ್ ಎನ್ನ ಕರಿಯರ್ಡ್ ಐ ಏತ್ ಬೆಸ್ಟ್ ಕೊಡ್ತಾ ಬಂದು ಎಲ್ಲ ಜನಕುಲ್ ಪಂಡು ನಮ್ಮ ಪಂಡ್ರವಲ್ಲಿ ಬಟ್ ನಮ್ಮ ಒಂಜಿ ಪ್ರಾಮಾಣಿಕ ಪ್ರಯತ್ನ ಆಯ್ತಾ ಉಲ್ಲೈ ಫಿಟ್ಟಿಂಗ್ ಆಯರೆ ಇತ್ತೆ ಒಂಜಿ ರಡ್ಡರ ತಿಂಗಳು ಏನು ಅಂಚೆನೆ ಇತ್ತೆ ಒಂಚೂರು ಬಚ್ಚಾಲಿಲ್ಲ ಕಾನೆ ಒಂಚೂರು ಇತ್ತೆ ಕ್ಯಾರೆಕ್ಟರ್ ಆಲ್ಮೋಸ್ಟ್ ಅಂಚೆನೆ ಅದು ಯಾನ್ ಗಡ್ಡ ಬುರ್ತಿನ್ಲ ಇರೆ ನಿಯಫಲ ತೂತಿಚಿ ಗಡ್ಡ ಕುಜಲ್ ಬೊಕ್ಕ ಇತ್ತಿನ ಹಿಡಿದು ಮಲ್ಲ ಸೈಜ್ ಅಂಗಿ ಪಾಡ್ದೆ ಓವರ್ ಸೈಜ್ ಇಂಚ ತೋಜರ್ ಹೆಚ್ಚಿ ಸೊ ಅವ್ರು ಅಂಜಿದ್ ಫಸ್ಟಿಗೆ ಪಂದಿರ್ತೀರಿ ಅಂಚೆ ಸೊ ಎಂಕ್ ಅವು ಪೂರ ಖುಷಿ ಆಡ್ ಮಲ್ಪರೆ ಇನ್ನ ಆಕ್ಟರ್ ಒಂಜಿ ಕಾಸು ಕೊರ್ಪುನ ಹಿಡ್ದಲ್ಲ ಜಾಸ್ತಿ ಇಂಚಿನ ಪೂರ ಬೆಲೆ ಮಲ್ಪೆರ ತಿಕ್ಕಣ ಉಂಡತೆ ಮಸ್ತ್ ಖುಷಿ ಆಪುಂಡು ಅಂಚೆ ಸೊ ಅವು ತಿಕ್ಕಂಡತೆ ಸೊ ಐಕೋಸ್ಕರ ಯಾನ್ ಬೊಕ ಸ್ಕ್ರಿಪ್ಟ್ ಲಕ್ಕೇನೆ ಸ್ಕ್ರಿಪ್ಟ್ ಹೆಂಗೆ ಮಸ್ತ್ ಇಷ್ಟ ಆಗ ಬೊಕ ಯಾನ್ ರಂಜಿತ್ ಕುಲ್ದು ಪಿರೋ ಡಿಸ್ಕಷನ್ ಮಲ್ತ ಉಂಡು ಇಂಚ ತುಳಸಿ ಅನ್ನೆಲ್ಲ ಬರ್ತೇವೆ నేను ఇంచదాయ మల్పేర బల్లి ఇంచదాయ మల్పేర బల్లి సో ఎంకుల్ కుల్లిగా ರಂಜಿತ್ ಏಪಲ ಡೈರೆಕ್ಟರ್ ರಿಸೀವ್ ಮಲ್ಪೇರು ದಾದ ಸಿನಿಮಾಗೆ ಹೆಡ್ ಆ್ಯಪ್ ರಿಸೀವ್ ಮಲ್ಪೇರು ಸೊ ಎಂಕುಲ್ ಡಿಸ್ಕಷನ್ ಪೂರ ಮಲ್ತ
ಬೊಕ್ಕ ಇರೇ ಗ್ರಾಜುವಲಿ ದಾದ ಬೋದ್ರೆ ಯಾನ್ಲ ಒಂಜಿ ಪಾರ್ಟ್ ಆಫ್ ದ ಟೀಮೇ ಅದು ಬೋನ್ ಅರ್ಥ ನೆಟ್ಲ ಪಾರ್ಟ್ ಆಫ್ ದ ಟೀಮೇ ಆಗಿ ನಮ್ಮ ಫೈನಲ್ ಎಡಿಟಿಂಗ್ಲೇ ಅನ್ಕುಲ್ದೆ ಸಿನಿಮಾ ಇಂಚ ಬೈದು ನನಗೆ ಗೊತ್ತುಂಡು. ಸೊ ಒಂದು ಸಿನಿಮಾದ ಪೇಸ್ ದಾದ ಪೋಪುಣ ಎಡ್ಡೆ ರೀತಿ ಪೋಪುಂಡು ತುಳು ಕೆಂಚ ಕೂಡ ಆ ನೆಟ್ಟೆಲ್ಲ ಉಂಡು. ಪ್ಲಸ್ ಒಂಚೂರು ಎಕ್ಸ್ಟ್ರಾ ಒಂದು ಎಲ್ಲಿಯ ಎಸೆನ್ಸ್ಲ ಒಂತೆ ಎಂಚ ಮತ್ತೆ ಇರೆಗೆ ಕಾಮಿಡಿ ಬಂದಾಗ ನಮಕ್ ಎಕ್ಸಾಜುರೇಟೆಡ್ ಕಾಮಿಡಿ ಇಜ್ಜಿ ಕುಲೊಂದು ತೂನಾಗಿರೆಗೆ ತೆಲ್ಪರೆ ಬರ್ಪು ನನ್ನ ಕಿಲಿ ಕಿಲಿ ಬರ್ಲಕ ಅಂಚಿನ ಅಂಚಿನ ಒಂಜಿ ಎಡ್ಡೆ ಉಂಟು ಆಪುನಿ ಪಾತೆರ್ ಪಾತೆರ್ದು ನಾಲಾಯ್ ಮಗುಜಿ ಮರ ದಾದ నేను ಯಾವ ನನಗೆ ಎಲ್ಲ ಬಂದು ಅದಿರ್ ಬಲ್ಲೆ ಅಂದು ಎಸ್ ಇತ್ತು ರುಹಾನಿನ ಹೊಂದ್ಮುಂದು ಬಂದನು ಮೆರ್ನೊಟ್ಟಿಗೆ ವಿನೀತ್ ಅಣ್ಣನೊಟ್ಟಿಗೆ ಎಂಚೆದ್ದನ ಕಾಂಬಿನೇಷನ್ ಅವು ಅತ್ತಂದೆ ಹೀರೋ ಉಳ್ಳೇರು ಇರ್ನ ಆನ್ ಸ್ಕ್ರೀನ್ ಅಣ್ಣೆ ಆಜಿ ವರ್ಷದ ಬೊಕ್ಕ ಕೂಡ ನೆಟ್ಲ ಉಳ್ಳೇರು ಆ 2 ಜನದೊಟ್ಟಿಗೆ ಕಾಂಬಿನೇಷನ್ ಬಂದು ಎಂಕ್ ಆಕ್ಚುಲಿ ಮಸ್ತ್ ಖುಷಿ ಅವೆ ಪಂಡೈತೆ ಗಿರ್ಗಿಟ್ ಆಯ್ಬೇಕು ಈತ್ ವರ್ಷ ಆಗಕ್ಕೆ ಬತ್ತಂಡಲ್ಲ ಎಂಕಿ ಪೂರ ಒಂಜೆ ಟೀಮ್ ಇತ್ತಲ್ಪ ನಮ್ಮ ವಿನೀತ್ ಇತ್ತೇರು ರೋಷನ್ ಬ್ರೋ ಇತ್ತೇರು ರೋಷನ್ ಬ್ರೋ ಒಂಜಿ ಗಿರ್ಗಿಟ್ ಆಯ್ಬೇಕು ಒಂಜಿ ಆನ್ ಸ್ಕ್ರೀನ್ ಆಫ್ ಸ್ಕ್ರೀನ್ ಅಣ್ಣನೇ ಅದು ಬೋತೀರ. ಐ ಥಿಂಕ್ ಈಸ್ ಅ ಫಸ್ಟ್ ಪರ್ಸನ್ ಇನ್ ಮೈ ಲೈಫ್ ಒಂದು ಏರ್ಲೆ ನನ್ನ ಲೈಫ್ ತಂಗಿ ಬಂದ್ಲಿತ್ತಿ ಒಂಜಿ ಜನ ನನ್ನ ತಂಗಿ ಲೆಕ್ಕ ಎಂಕೊಂಚ ಬಾರಿ ಖುಷಿ ಅಲ್ಲ ಎಪ್ಪುನಾಗ ಅದು ಓಲ್ ತಿಕ್ಕ ಫಸ್ಟ್ ಕರ್ಕೊಂಡು ಆ ತಂಗಿ ಓಲ್ಲ ಇಂಚನೆಕೆ ಉಂಡು. ಸೊ ಒಂಥರ ಆಫ್ ಸ್ಕ್ರೀನ್ ಆ್ಯಂಡ್ ಆನ್ ಸ್ಕ್ರೀನ್ ಬಾಂಡ್ ಅಂಚನೆ ಉಂಡು ಆ್ಯಂಡ್ ಖುಷಿ ಉಂಡು ಆ್ಯಕ್ಚುಲಿ ದೇ ಬಂಡ ವಿನೀತ್ ಆಫ್ ಕೋರ್ಸ್ ಇರ್ಪನ್ನ ಲೆಕ್ಕನೆ ಯಾನ ಮಾತ ಮೂವಿ ತೂತೆ ರಾಜ್ ಸೌಂಡ್ ಲೈಟ್ಸ್ ಆವಡ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಆವಡ್ ಯಾನೆನ್ನ ಪಪ್ಪ ಮಲ್ಲ ಲೆತಂ ಪೋತೂತೆ ಅಂಚ ಅಕ್ಕಲೆಗ್ಲ ಎಂಕ್ಲಿ ಪೂರ ಮೂವಿ ತೂಯಿಬೋಕ ವಿನೀತ್ ಮೂವಿ ಪನ್ನಾಗ ಇಟ್ಸ್ ನಾಟ್ ಅ ಬಿಗ್ ಡೀಲ್ ವಿನೀತ್ ಮೂವಿ ಓಕೆ ಫೈನ್ ಗುಡ್ ಅಂಚದ ಎಂಕೊಂಜಿ ಜಾವಿ ಪಂಡೈತೆ ಆ ಗಿರ್ಗಿಟ್ ಆತ್ಮಲ್ಲ ಒಂಜಿ ಮೂವಿ ಮಲ್ತು ಬತ್ತಿ ಬೊಕ್ಕ ನಾಟ್ ಸೇಯಿಂಗ್ ತುಳು ಟೇರ್ಲ ಎಡ್ಡೆ ಮಲ್ತೊಂದಿಜ್ಜಿರಂದತ್ತು ಬಟ್ ಆ ಟೈಮ್ಲ ತಿಕ್ಕದಿಜ್ಜಾಣ್ ಮಲ್ಪರೆ ಈ ಸೀರಿಯಲ್ ಒಂದು ಪೂರ ಬ್ಯುಸಿ ಆದ ಬಟ್ ವಾಪಸ್ ಒಂಜಿ ತುಳು ಇಂಡಸ್ಟ್ರಿ ಬರೋಡು ಪನ್ನಾಗ ಎಂಕ್ ಕುಂದುವೆ ಟೀಮ್ ವಾಪಸ್ ತಿಕ್ಕಣತೆ ಒಂಜಿ ಬಾರಿ ಖುಷಿ. ಬಟ್ ಐತೆ ನಡುಡ್ಸ್ ಆಫರ್ ಬರೋಂದು ಇತ್ತಂಡೆ ಇರೆಗೆ ಆಫರ್ ಬರೋದಿತ್ತುಂಡು ಬಟ್ ಪೂರ ಹೊಸ ಟೀಮ್ ಅಂಚೆ ಇಂಚ ಪೂರ ಎಂಕೊಂಜಿ ದಾದ ಪಂಡ ಎಂಕೊಂಜಿ ಪೋಡಿ ದಾದ ಪಂಡ ಪೊಕ್ಕಡೆ ಎಕ್ಸ್ಪೆರಿಮೆಂಟ್ ಮಲ್ಪೆರೆ ಪೋಡಿ ಪಂಡ ಆತ್ಮಲ್ಲ ಫಸ್ಟ್ ಕೋರಿ ಬೊಕ್ಕ ನಮ್ಮ ಒಳಣ್ಣ ಒಂದು ಪಂಡ ಪನ್ಪುನ ಹೊಸ ಟೀಮ್ ಮಕ್ಳು ಎಡ್ಡೆ ಮಲ್ಪುಜರು ನಿತೇತೋ ಹೊಸ ಟೀಮ್ ದಕ್ಲು ಬಾರಿ ಎಡ್ಡೆ ಕಂಟೆಂಟ್ ಕನ ಪೇರು ಒಂಜಿ ಇದಾನು ಡಿಫ್ರೆಂಟ್ ಕನ ಇರ್ತೋಪೇರು ಬಟ್ ಆಂಡಲ್ ಒಂಜಿ ಸಂವೇರೆ ಎಂಕೊಂಚೂರು ನಿತ್ಕೊಂಡು ಧಾರಾವಾಹಿ ಎಡ್ಡೆ ಪೇಮೆಂಟ್ ಉಂಡು ಅದು ಕರೆಕ್ಟ್ ಆತ ಇದಾದ ಗೊತ್ತಿಲ್ಲ ಎಂಕಿ ಪ್ರೊಫೆಷನ್ ಪಂದ್ ಎತ್ತಿ ಬೊಕ್ಕ ಈ ಫೀಲ್ಡ್ ಥ್ಯಾಂಕ್ ಯು ಈ ಪ್ರೊಫೆಷನ್ ಪಂದ್ ಎತ್ತಿ ಬೊಕ್ಕ ಆಬ್ವಿಯಸ್ಲಿ ಎಂಕ್ಲ ಒಂಚೂರು ತೋಡಾಪುಣತೆ ಅಲ್ಪ ಒಂಜಿ ಟೈಮ್ ಇಡು ಅಕ್ಲಿಗೆ ಏನ ಟೈಮ್ ಉಡ್ಲ ಹೆವಿ ವರ್ಕ್ ಅವನಿತ್ತು ಎಂಕ್ಲಿ ಪಂಡ ಎವ್ರಿ ಮಂತ್ ಲೆಕ್ಕ ಆತೆ ಸ್ಯಾಲ್ರಿ ಪಂಡ ಇಂಚ ಪಂಡ ಒಂಜಿ ಈತ್ ತಿಕ್ಕೊಂಡಿತ್ತುಂಡು ಸೊ ಅಂಚಾದು ಲಕ್ಷ ಅಂಚದು ಬುಡ್ದು ಬರಲ್ಲ ಒಂಚೂರು ಅಪ್ಪಗ ಮನಸ್ಸು ಬಾಯಿಜಿ ಇನ್ನ ಬಾಯ್ದ ಪರಕೆಲಕ್ಕೆ ಅಂಚನ ಅಂಚ ಸೊ ಅಂಚದು ಬಟ್ ಆಫ್ಟರ್ ಲಾಂಗ್ ಟೈಮ್ ಇತ್ತೇನೆ ಮಲ್ತೊಂದುಲ್ಲೆ ಬಟ್ ಅಡ್ಜಸ್ಟ್ ಮಲ್ತದಾನಿ ಬಟ್ ಎಂಕ್ ಲಕ್ಕಿಲಿದ ಅನ್ಪಂಡ ಇನ್ನೊಂದು ಪ್ರಾಜೆಕ್ಟ್ ವೈಂಡ್ ಅಪ್ ಆದಿತ್ತುಂಡು ಆ ಪ್ರಾಜೆಕ್ಟ್ ನನ್ನ ಸ್ಟಾರ್ಟ್ 2 ತಿಂಗಳು ಇತ್ತುಂಡು ಆ 2 ತಿಂಗಳದ ಎಕ್ಸಾಕ್ಟ್ ಪ್ರೀವಿಯಸ್ ಮಂತ್ ಮೈಕ್ಲ ಶೂಟಿಂಗ್ ಶುರು ಮಾಡ್ತಾರೆ. ಸೊ ಕರೆಕ್ಟ್ ಅದು 1 ಮಂತ್ ಮುಲ್ಪ ಶೂಟಿಂಗ್ ಮುಗಿಪಂದು ನೆಕ್ಸ್ಟ್ ವೀಕ್ ಹಿಡ್ದೊಕ್ಕ ಅಲ್ಪ ಬ್ಯಾಂಗ್ಳೂರ್ ಪೋಯ್ ಅಂಚದ ಎಂಕ್ ಈಸಿ ಆಂಡ್ ಸೊ ಇತ್ತೆಲ್ಲ ಪ್ರಮೋಷನ್ ಕೊಂಚ ಟೈಮ್ ಅಲ್ತು ಬತ್ತೆ. ಸೊ ಎಸ್ ನಮ್ಮ ಜ್ಯೂಸ್ ಬೈದಂಡು ಬೇಜಾರು ಬಂದಾಗ ಎನ್ನ ಕೈಟ್ 90 ml ಮುಖನ 2 ಜನದ ಕೈಟ್ 120 ml ಉಂಡು ಒಂಜಿ ಚಿಯರ್ಸ್ ಪಂಡದು ನಮ್ಮ ಸಂದರ್ಶನನ ಮುಂದುವರಿಸಿಗ ಏಪ್ರಿಲ್ 10 ಮಾತೆರ್ಲ ಥಿಯೇಟರ್ ಎಂಕುಲು ವಚಂಕಾಯಿ ನಿಕುಲು ನೀರು ಯಾಬಂಡ ಅಕುಲ್ ದಂಗದ ಬತ್ತಿರ್ನ ಪಿಕ್ಚರ್ ತುನ್ನ ಅರ್ಥವ ಅವೇರ್ಲ ಬರ್ಪುಜನ ಮಾತೆರ್ಲ ರೆಸ್ಪಾನ್ಸಿಬಲ್ ಉಲ್ಲೇರು ಎಸ್ ಖಂಡಿತ ಒಂಜಿ ಗಮ್ಮತ್ತದ ಟರ್ಮ್ ಅಂದತ್ತೆ ಒಂಜಿ ದಾದಲ್ಲ ನಮ್ಮ ಪಿದೈ ಫ್ಯಾಮಿಲಿ ಗೆಟ್ ಟುಗೆದರ್ ಅನಗ ಇನಿ ಉಂಡಾ ಕುಲ್ಲುಗನ ಕರೆಕ್ಟ್ ಅಂಚಿನ ಒಂಜಿ ಟರ್ಮ್ ಉಪ್ಪುನು 90 ಪಾಡುಗನ ಇನ್ನೊಂಜಿ ಬಯ್ಯ ಗಮ್ಮತ್ ಮಲ್ಪುಗ ದಾಲುಂಡ ಅವು ಪೂರ ಒಂಜಿ ಟರ್ಮ್ ಅರ್ಥ ಆಗತ್ತೆ. ಸೊ ಅಂಚೆ 90 ಪನ್ಪುನೆಲ್ಲ ದಾದೊಂದು 90 ಒಂಜಿ ನಂಬರ್ ಅಂದತ್ತೆ ಬಟ್ ಅವ್ನು ನೆಕ್ಕಿಂದೆ ಒಂಜಿ ಫಿಕ್ಸ್ ಆದ ಹೋಗ್ತಾನೆ ಅಂಚೆ. ಸೊ ಒಂದೊಂದು ಫ್ಯಾಮಿಲಿ ಓರಿಯೆಂಟೆಡ್ ಸ್ಟೋರಿ ಏನಿರ್ತದೆ ಆ ಥರ ಯಾರೆಲ್ಲ ಮಲ್ಪೆರೆ ಹೋಗ್ತದೆ ನೀವು ನೆಕ್ಕದ್ದಕ್ಕೆ ಏನು ಕ್ವಶನ್ಗೆ ಏನಿತ್ತು ಪೀರ ಆನ್ಸರ್ ಅಂತಂದ್ರೆ ಸೊ ಒಂದೇನೊಂಜಿ ಲೋಕ್ಲೇಡ್ದು ಪಾತದ್ದು ಮಲ್ಲಕ್ಲೆಗ್ಲ ತೂಪು ನಂಚಿನ ಮೂವಿ. ಸೊ ಅವ್ಲು ಉಂಡು ಡ್ರಿಂಕ್ಸ್ ಪೂರ ಸೀನ್ ಬಟ್ ಅವೇ ಎಂದಿರ್ಚಿ ತುರು ಅವ್ರದ್ದು ನೆಟ್ಟೊಂದು ಎಡ್ಡೆ ಕತೆ ಬರ್ಕೊಂಡು ತೆಲಿಕೆ ಬರ್ಕೊಂಡು ఒక ಎಡ್ಡೆ ಇಮೋಷನ್ ಉಂಟು ಇಮೋಷನ್ ಮಾಡ ವೆರಿ ಗುಡ್ ಫೀಲಿಂಗ್ ಇದೆ ಒಂಜಿ ಲೈಟ್ ಹಾರ್ಟೆಡ್ ಸಿನಿಮಾ ಇರಗೆ ತೂದು ಬರ್ತಾರೆ ಅಂಚೆ ಮಸ್ತ್ ಇಂಡಸ್ಟ್ರಿ ಇಂಚಿನ ಬೆತೆ ಇಂಡಸ್ಟ್ರಿ ಇಂಚಿನ ಸಿನಿಮಾ ಪೂರ ಒಂಚೂರು ಎವರೇಜ್ ಎಡ್ಡೆ ನಡಪು ಎಂಕ್ ನಿಜವಾದ ಟೀಸರ್ ಪೂರ ತೂನಾಗ ರಿಯಲಿ ಒಂಜಿ ಮಲಯಾಳಂ ಫ್ಲೇವರ್ದನೆ ಬತ್ತನ್ ದಯ ಬಣ್ಣಗ ಅವ್ಲು ದಾದೆ ಗೊತ್ತಂಡೆ ಜಾಸ್ತಿ ಜೂಮ್ ಶಾಟ್ಸ್ ಅವು ಮತ್ತೆ ಇಜ್ಜಿ ಸಿನಿಮಾ ರನ್ನಿಂಗ್ ಡೇ ಉಪ್ಪು ಇರಾಕುಲು ಗಿಂಬುಲು ಪೂರ ಪಾರ್ದೆ ವಾಕಿಂಗ್ ಅಂಚಿನ ಮತ್ತೆ ಉಪ್ಪುನು ಬೊಕ್ಕ ಮುಲ್ಪ ನಮ್ಮ ಮುಲ್ಪಗ್ಲ ಮಲಯಾಳ ಕಂಪೇರ್ ಮಂತನು ಮಸ್ತ್ ಡಿಫ್ರೆನ್ಸ್ ಉಂಡು ಅಲ್ಪದಕ್ಕೂ ಲೈಟ್ದ ಬಗ್ಗೆ ಮಸ್ತ್ ಆಲೋಚನೆ ಮನ್ಪೇರು ಏನು ಕೇಂದ್ರ ಶೂಟಿಂಗ್ ಆನಾಗ
ಲೈಟ್ ಸೆಟಪ್ ಆಯ್ಜಿ ಬಂದಣ್ಣ 2 ಗಂಟೆ ಅವಡ 4 ಗಂಟೆ ಅವಡ ಲೈಟ್ ಸೆಟ್ ಆಯ್ನ ಹಿಡಿದು ಬೊಕ್ಕ ಒಂಜಿ ಶಾರ್ಟ್ ತೆಪ್ಪು ಇರ್ಗೆ ಬಣ್ಣದು ಸೊ ನೆತ್ತ ಎಂಚೆತ್ತನು ಶೂಟಿಂಗ್ ಸೆಟಪ್ 4 ಗಂಟೆ ಮಲ್ತನ ಲೈಟ್ ದಾಯನೆ ತೆಪ್ಪು ಆ ಬಜೆಟ್ ಡಾವದ್ದು ఆయన రావందు 20 ದಿನ ಮಲ್ಕೋಬೇಕು ಅದೇ ಕರೆಕ್ಟ್ ಎಂಚೆತ್ತನು ಕ್ಯಾಮರಾಮನ್ ಬಗ್ಗೆ ಪನು ಅವೇ ಎಂಕ್ ಫಸ್ಟ್ ಎಡ್ಡೆ ಔಟ್ಪುಟ್ ಕೊಡ್ತೀರ ಅಂಚಕೇನು ಲೈಟ್ ಪ್ಯಾಟರ್ನ್ ಅತಂಡ ಒಂಜಿ ಉಂದಿರಗಿತ್ತೆ ತೂನಗ ಸಾಂಗ್ ತೂನ ಗೊತ್ತಾಪುಂಡು ಎಂಕ್ಲ ರೆಗ್ಯುಲರ್ ಪ್ಯಾಟರ್ನ್ ಲೆಕ್ಕ ಇಜ್ಜಿ ಅವು ಗೊತ್ತಾಪುಂಡು ಒಂಜಿ ಚೂರು ದಾಪಂಡ ಎಂಕ್ ನಾನು ಕೋಡಲ ಪಂಡೆ ತುಲ ಎಂಕ್ಲದ ಬಾಯ್ ಬಿಟ್ಟು ಪನ್ಪುನ ಬೇತೆ ವಿಷಯ ಪಂಡಕ್ಕೆ ಏಳ ಟೀಮ್ ಇತ್ತೇರು ಅಕ್ಲ್ ಮಲ್ತದ ನೀವು ವರ್ಕ್ ಪಂಡ ಬೇತೆ ವಿಷಯ ಸೊ ಎಂಕ್ ಫಸ್ಟ್ ಗಿತ್ತೆ ತುಲೆ ಬೆಂಗಳೂರು 8 ಜನ ತುಳು ಮೂವಿ ತೂತೆ ತೂತುಜಿ ಇಂದು ಎಂಕ್ಲ ಟೀಸರ್ ರಿಲೀಸ್ ಆನಾಗ ಫಸ್ಟ್ ಸಾಂಗ್ ರಿಲೀಸ್ ಆನಾಗ ಎಂಕ್ಲ ಶೂಟಿಂಗ್ ಸೆಟ್ ಇಡುತ್ತೆ ನಾನು ಮಾತೆರೆಗ್ಲ ಇಯರ್ಫೋನ್ಸ್ ಪಾಡ್ದು ಇಕ್ಲಿ ಜಿಂಚಪುರಕ್ಕೆ ಏನ್ಲೆಕ್ಕ ಇಜ್ಜಿ ಇಯರ್ಫೋನ್ಸ್ ಪಾಡ್ದಕ್ಕೆ ನೋಡು ಅಪ್ಪಗನೈತ ಎಫೆಕ್ಟ್ ಇಲ್ಲ ಊರಕ್ಕೆಲ್ಲ ಟೈಮ್ ದತ್ತು ಪ್ರತಿಯೊರೆಲ್ಲ ಕುಲೊಂದು ಕೇಂದ್ರ ಪ್ರತಿಯೊರೆಲ್ಲ ಕೇಂದ್ರ ಕ್ವಶನ್ ಒಂದೊಂಚೂರು ಈ ಮಲಯಾಳಂ ಟೈಪ್ ಉಂಡತ್ತೆ ನಿಕ್ಲನ ಇವಂದ ಕ್ಯಾಮ್ರಾ ವರ್ಕ್ ಆವಡು ಸಾಂಗ್ ಆವಡು ಅಂಚನೆ ಉಂಡತ್ತ ಸೊ ನಮ್ಮ ಕನ್ನಡದಲ್ಲಿ ಮೂಲೆ ತಲಪಾಡಿ ಕ್ರಾಸ್ ಬಂದು ಇವಾಗ ಅಂಚದು ಅವು ಪೂರಕ್ಲೆ ಗೊತ್ತಾಗುಂಡು ಅವು ತೂನಾಗನೆ ಆ ಲೈಟ್ ಪ್ಯಾಟರ್ನ್ ಆವಡಿತ್ತೆ ಇಂಡಸ್ಟ್ರಿ ಇತ್ನಾಕ್ಲಿಗಂತೂ ಪಕ್ಕ ಗೊತ್ತಾಪುಂಡು ಸೊ ಬಟ್ ಇತ್ತ ಜನಕ್ಕುಲ್ಲು ಟೆಕ್ನಿಕಲಿ ವೈಸ್ ಮಸ್ತ್ ಪಾತಿರು ಇರುತ್ತೆ ಇತ್ತ ಜನ ಎಕ್ಸಾಕ್ಟ್ಲಿ ಬಟ್ ನಮ್ಮ ತುಳುತಕ್ಕಲು ಅವೇ ಒಂಜಿ 2% ಜನಕ್ಕಲು ಪಾತಿರು ಬಟ್ ಅವು ಆನ್ಲೈನ್ ಡೆ ಒಪ್ಪುನ ಹಿಡ್ದಾತ ಅಂಚ ಮಾತೆಲ್ಲ ಟೆಕ್ನಿಕಲಿ ಏರ್ಲ ಅಂಚ ಆಟಿದಲ್ಲ ಈ ಪನ್ನಲೆ ಒಂಚೂರು ಜನ ಟೆಕ್ನಿಕಲ್ ಪಾತಿರು ಶುರು ಮಲ್ಲೆ ಟೆಕ್ನಿಕಲ್ ಪಾತಿರ್ನೇರ್ದು ಒಂಜಿ ಪಾಪದಾಲ ಗೊತ್ತಿಜ್ಜ ನಕ್ಕಲು ಉಂಟದೆ ಕಾಲಿ ಒಂಜಿ ಸಿನಿಮಾ ತೂದು ಗಮ್ಮತ್ ಮಲ್ತು ಪೋಪಿನಕ್ಲೆ ಅವು ಬಾರಿ ಉಪದ್ರ ಟೆಕ್ನಿಕಲ್ ಅವು ದಾದ ಗೊತ್ತ ನಾವು ಇಂಚ ಸಿನಿಮಾ ಆಕ್ಚುಲಿ ಎಡ್ಡೆ ಒಪ್ಪುನು ಒಲ್ಲ ಒಂಜಿ ಫೋಕಸ್ ಅಥವಾ ಅಂತ ಲೈಟ್ ಗೇಟ್ ಒಂಜಿ ದಾದಲ್ಲ ಒಂಜಿ ಈ ಸೈಡ್ ಬಂದ ಒಂಜಿ ಪಚ್ಚೆ ಸೈಡ್ ಬಾರ್ದು ಆ ಸೈಡ್ ಬಂದ ಒಂಜಿ ಕೆಂಪು ಬಾರ್ದು ಫ್ಲಾಪ್ ಅದ ಪಿಕ್ಚರ್ ಫ್ಲಾಪ್ ಅದ ಪಣ ಅಂಚ ತಪ್ಪು ಅಂತದೇನ ದಾದ ಗೊತ್ತಿದ್ದ ದಾದ ಎಡ್ಡೆ ಪನ್ ಮಾರೆ ಪನ್ನ ಅಂಚ ಸೊ ನಮ್ಮೇಡ್ ಮಸ್ತ್ ಟೆಕ್ನಿಕಲ್ ಜಡ್ಜ್ಮೆಂಟ್ ಬೇರೆ ಬಲ್ಲಿ ಅವ್ರ ಎಂಕುಲ್ಲ ಪನ್ನಾಗ ಎಂಕುಲ್ ಟೆಕ್ನಿಕಲ್ ಇಂಚ ಮಲ್ದ ಅಂಚ ಮಲ್ದ ಪಂಡ್ರೆನೆ ಬಲ್ಲಿ ಅರ್ಥ ನಮ್ಮ ಇಲ್ಲಿಯ ಇಂಡಸ್ಟ್ರಿ ಒಂಜಿ ಕತೆ ಕಟ್ಟಿದ ಒರಿಯ ಒಂಜಿ ತೂಪುಲಕ ಉಂಡ ಸಿನಿಮಾ ಕತೆ ಅನುಭವಿಸಿದ ಆ ಇಮೋಷನ್ ಕನೆಕ್ಟ್ ಆಗ್ಬೇಡ ಸ್ವಾಮಿ ಟೆಕ್ನಿಕಲಿ ನಮ್ಮ ಅಪ್ಗ್ರೇಡ್ ಅವ್ನು ಬರ್ಕ ಏಪ ಎಂಕ್ಲ ಆಡಿಯನ್ಸ್ ಬರೋ ಒಂಜಿ ಕರೆಕ್ಟ್ ಸೆಟ್ ಆಗ್ತದೆ ಅಪ್ಪ ಎಂಕ್ಲೆಗ್ ಒಂಜಿ ಮಸ್ತ್ ಒಂಜಿ ಬಂಡವಾಳ ಪಾಡ್ದು ಒಂಜಿ ಟೆಕ್ನಿಕಲಿ ಎಡ್ಡೆ ರೀತಿ ಮಲ್ತೊಂದು ಬರೋದು ಅಂತ ಸೊ ನಮ್ಮ ಫಸ್ಟ್ ಸ್ಕ್ರಿಪ್ಟ್ ಕರೆಕ್ಟ್ ಅದೇ ಫಸ್ಟ್ ಒಂಜಿ ಸ್ಕ್ರಿಪ್ಟ್ ಒಂಜಿ ಗಟ್ಟಿದ ಸ್ಕ್ರಿಪ್ಟ್ ಅವು ಒಂಜಿ ಬೋರ್ಡು ಸೊ ರಂಜಿತ್ ತುಳಸಿ ಅನ್ನ ಪುರ ಇನ್ನೊಂದು ಕರೆಕ್ಟ್ ಮಲ್ತೇನೆ ಕರೆಕ್ಷನ್ಸ್ ಇತ್ತಿನ ದೆತ್ತೊಂದು ಪಿರ ಕರೆಕ್ಟ್ ಮಲ್ತೇನೆ ಬೊಕ ತುಳಸಿ ಅನ್ನ ಡೈಲಾಗ್ಲ ಅವ್ಲು ಒಂಜಿ ಕಿಲಿ ಪಾಡ್ಲಕ್ಕ ನಿರ್ತೇನೆ ಒಂಜಿ ತೆಲ್ಪರೆ ಬರೋದಿರ್ತದೆ ಅಂಚ ಸೊ ಪ್ರಸನ್ನ ಶೆಟ್ಟಿ ಬೈಲೂರಾಯ್ ಬೊಕ ಏನ ಲೆಕ್ಕ ತುಳಸಿ ಅನ್ನಗ್ಲ ಏರನ್ನ ಫಿಲ್ಮ್ ಮಲ್ಪುನಕ್ಲು ಇತ್ತನ ತುಳುಡು ಡೆಫಿನೆಟ್ಲಿ ಟ್ರೈ ಮಲ್ಪೊಲಿ ಅಂಚ ಸೊ ಆರ್ ಇರ್ನ ಡೈಲಾಗ್ ಬರೇನಾಗ ನಮ್ಮೊಟ್ಟಿಗೆ ಕುಲ್ದು ಏತ್ ಇರೆಗ್ ಪಡ ಕೆಲವೆರ ಡೈಲಾಗ್ ಬರಂಡ ಅವೇನು ಕರೆಕ್ಷನ್ಸ್ ಮನ್ಪೆರಕ್ಕೆ ಏನು ಜಿರಂದ ಬಟ್ ಮೆರ್ನ ಎಡ್ಡೆ ಪಂಚಿಂಗ್ಲ ಉಂಡು ವಿಷಯಲ ಉಂಡು ಸೊ ಆರ್ನೊಟ್ಟಿಗೆ ಎಡ್ಡೆ ಬೇರೆ ಮಲ್ಪಲಿ ಸೊ ಯಾರು ಸಜೆಸ್ಟ್ ಮಲ್ಪೆ ಅಂಚ ಸೊ ಪ್ರಸನ್ನ ಉಲ್ಲೇದು ಒಟ್ಟಿಗೆ ಟಾಪ್ ಸಹಿತ ಒಟ್ಟಿಗೆ ಒಂದು ಅಡಿಷನಲ್ ತುಳಸಿ ಅನ್ನಲ್ಲ ಆ ಪ್ಲೇಸ್ಗೆ ಬರೋಂದುಲ್ಲೆ ಅರೆಗೆ ಅವಕಾಶ ಹೆಚ್ಚು ಖಂಡಿತ ಯಾರು ಬರೇ ಪೇರೆಂಟ್ ಚಾನ್ಸ್ ಉಂಡು ತುಳಸಿ ಅಣ್ಣ ಕೊಂಚಿ ಅದೇ ಪಕ್ಕ ಎಸ್ ರೂಹಾನಿ ಪನ್ನೆ ಈತ ಪಂಡಿಗೆ ಮೇಘದಾಲ ಕೊರಡಾವ ಎಂಕದಾಲ ಕೊರಚಿ ಅಂಡ್ ಅವಕಾಶ ಕೊರ್ಲಿ ಆತ ಆರು ಇರ್ತಾನೇನು ನೀ ಪುಗರೊಂದುಲ್ಲ ನಾನು ಆತ ಪಂಡೆ ಬೋಲ ಕೊರಡಾವ ಸೈಡ್ ಲೇತದು ನಿಜ ರುಹಾನಿಡೆಗೆ ಏನು ಬಂದಾಂಡ ವಿನೀತ ನನ್ನ ಮದ್ಮೆಗೆ ದಯ ಬೈಜರ್ ಸತ್ಯ ಯಾನ್ ವೆಂಕ್ಯ ಕ್ವಶನ್ ಕೇಂದಿ ಎಂಬಾರಸ್ ಮಾಡ್ತಾರೆ ಬಲ್ಲಿ ಕಾಸುದ ವೀರ ಯಾನ್ ಆಕ್ಚುಲಿ ಬರೋಣ ಇನ್ಸ್ಟಾಗ್ರಾಮ್ ಒಂಜಿ ಅರ್ಜನ ಕ್ಲೋಸ್ ಫ್ರೆಂಡ್ ನೆಟ್ ಯಾನ್ ವಿನೀತ ಮದ್ವೆ ಬರೋಡು ಪಂದ್ 100% ಎಂದಿತ್ತೆ ನಮ್ಮ ಸೆಟ್ ಡಿ ವಿಷಯ ಗಲಾಟೆ ನಾನು ಅಕ್ಲಿಗೆ ಏಪಲ ಪನ್ಪೆ ತಾತೇನಿದೆ ಎಂಕ್ಲಿಗೆ ಅಕ್ಲಿಗೆ ಎಂಚಲ ನಮ್ಮ ಸೆಟ್ ಎಂಚೋದ್ರೆ ಎಸ್ಪೆಷಲಿ ಸೀರಿಯಲ್ ಡಿ ಅಂತೂ ಇಲ್ಲ ಲೆಕ್ಕಡೆ ಡೈರೆಕ್ಟರ್ಸ್ ಅಕ್ಲಿಗೆ ಇಲ್ಲ ವನಸ್ ನಿದ್ರೆ ದಾಲ ಬೊಡ್ಚಿ ಅಕ್ಲಿಗೆ ಎಪಿಸೋಡ್ ಬತ್ತಂಡ ಅಕ್ಲಿನ ಪೇಮೆಂಟ್ ಬತ್ತಂಡ ಆಯ್ತು ಯಾರು ಬಂದು ನಿಕ್ಲಿಗೆ ದಾಲ ಬೊಡ್ಚಿ ಬಂಡ ಅಟ್ಲೀಸ್ಟ್ ಎಂಕ್ಲಿಗೆ ಸಂಬಂಧ ವರಿಪೋಡತ್ತೆ ಯಾಪಂಡಿ ಯಾನ್ ಬ್ಯಾಂಗ್ಳೂರ್ ಬತ್ತು ಪರ್ಮನೆಂಟ್ ಕುಲ್ಲೋಡು ಯಾರು 2 ವರ್ಷ ಕರೀದ್ ಬರೋಡು ಕುಡ್ಲಾಗ ಯಾನ್ ಪೂರ ಎಂಚಲೆ ಇದು ಮಲ್ತಂಡ ಎಂಚಲೆ ಕುಚ್ಚಿ ಮೇಡಮ್ ದಾದ ಮಲ್ಪುನ ಎಪಿಸೋಡ್ ಎಂಚಾತನ್ ಪಂಡ ವಿನೀತ್ನ ಮದ್ಮೆಗೆ ಬರ್ರ ಪಿದಾಡ್ದೆ ಎಲ್ಲದ ಎಪಿಸೋಡ್ಗೆ ಅಕ್ಲಿ ಪನ್ಪುನು ಮೇಡಮ್ ಇನಿ ಕಾಂಡೆ ಶೂಟ್ ಅದು ಇನಿ ಅಲ್ಪನೆ ಸ್ಪಾಟ್ ಎಡಿಟಿಂಗ್ ಮಲ್ತು ಕಡ್ಪೊಡು ಈ ಜನಕ್ಕೆ ಫೈನ್ ಬರೋಡು
ದಾದ ಮಲ್ಪುನು ಮಲ್ಲೆಜ್ಜಿ ಅವು ಇಂಪಾರ್ಟೆಂಟ್. ಯಾರು ಅದಕ್ಕೆ ಮೆಸೇಜ್ಲ ಮಲ್ದಿತ್ತೆ ಕೊಂಚ ವಾಯ್ಸ್ ತೊಟ್ಲ ಕಟ್ಬಿಡ್ದಿತ್ತೆ ಇಂಚನೆ ಬಟ್ ಯಾ ಐ ಮಿಸ್ಡ್ ಇಟ್ ದಾದ ಮಲ್ಪುನು. ಎಸ್ ವಿನಿತಣ್ಣೆಲ್ಲ ಇತ್ತೆ ನಮ್ಮ ಚಾನಲ್ ಮದಿಮೆ ಐ ನಡೆದ ಬೊಕ್ಕ ಸುರುತಲ್ಲ ಸಿಕ್ಕೊಂದು ನುಲ್ಲರು ಮದಿಮೆದ ಲೈಫ್ ಎಂಚುಂಡು ನೆರೆದುಂಬದ ಸಂದರ್ಶನ ಪೂರ ಬ್ಯಾಚುಲರ್ ಲೈಫ್. ಸಾರಿ ಟು ಇಂಟರಪ್ಟ್ ಆರ್ಲ ಸಡನ್ ಆದ ಸಡನ್ ವಿನೀತ ಮದಿಮೆನ ದಾದ ಮಲ್ಪುನು ಯಾನ್ ಫಸ್ಟ್ ಗೋರೆ ಸಮತನ ತೂದಿತ್ತೆ ವಿಡಿಯೋ ಯಾನ್ ಅಪ್ಪಗನೆ ಕನ್ಫರ್ಮ್ ಆದಿತ್ತು ಒಂದು ವಿನೀತೆ ಒಂದು ಬಂದಿತ್ತು ಎಂಚು ಎಂಕ್ ಪಂಡ ಎಂಕ್ಲೆ ಕೊಂಚ ಜಿಪ್ಪುಂಡತ್ತೆ ಎಂಕ್ಲೆ ಸಿ ವಿನೀತ್ ಎಂಕ್ಲೆ 8 ವರ್ಷ ಅಂದಾಜ ವಿಷಯ ಇರ್ತಾವೆ ಅಂದಾಜು ಪಂಡ ಎಂಕ್ಲೆಗೆ ಗೊತ್ತುಂಡು ದುಂಬೆ ಸಮತಲ ಆಲ್ ಆಬ್ವಿಯಸ್ಲಿ ಬಂದ ಬಟ್ ಆ ವಿಡಿಯೋ ತೂನಾಗ ಒಂಜಿ ಈತಿ ಒಂಜಿ ಕ್ಲಿಪ್ಸ್ ಪಾಡ್ದಿತ್ತಿರತ್ತೆ ದೆನ್ ಐ ಆಮ್ ಲೈಕ್ ಒಂದು ವಿನೀತೆ ಪಕ್ಕ ಒಂದು ವಿನೀತೆ ಬಂದಿತ್ತೆ ಅಲ್ಲ ಎಸ್ ಮಂತು ಸರ್ ಗೆಸ್ ಮಲ್ದಿತ್ತ ಕನ್ಫರ್ಮ್ ಆಗಿ ಗೊತ್ತಾದ ಎಸ್ ಪನ್ಲೆ ಬ್ರೋ ಆಫ್ಟರ್ ಲೈಫ್ ಎಡ್ಡೆ ಹಾಕೊಂಡು ಅಂತ ಜವಾಬ್ದಾರಿ ಜಾಸ್ತಿ ಇಟ್ಕೊಡು ಅಂಚ ಬಟ್ ಎಂಕುಲು ರಡ್ಡು ಜನಲ ಆನ್ ಸ್ಕ್ರೀನ್ ಕಪಲ್ಸ್ ಆಯ್ನ ಇರ್ದ ಆ ಥರ ಸೊ ನಮ್ಮ ಫೀಲ್ಡ್ಗೆ ದಾದ ಮೇರೆ ಪನ್ಲಕನೆ ಏತೋ ಎಮರ್ಜೆನ್ಸಿ ಉಪ್ಪುನು ಫ್ಯಾಮಿಲಿ ಫಂಕ್ಷನ್ ಅಟೆಂಡ್ ಆಯ್ರ ಹಾಪುಜಿ ಅರೆ ಶೂಟಿಂಗ್ ಉಪ್ಪುನಾಗ ಯಾನ್ ಫ್ರೀ ಇಪ್ಪು ಯಾನ್ ಕರೆಕ್ಟ್ ಸೊ ಇತ್ತಲ್ಲ ಮುಂಬೈ ಇಡಲಿಲ್ಲ ಅನ್ನೊಂಜಿ ಪ್ರಾಜೆಕ್ಟ್ ಸೊ ಸೇಮ್ ಫೀಲ್ಡ್ ಆಯ್ನ ಇರ್ದ ಹತ್ರ ಟೆನ್ಷನ್ ಇಜ್ಜ ಅಂಚ ರೆಸ್ಪಾನ್ಸಿಬಿಲಿಟೀಸ್ ಉಪ್ಪುಡು ಒಂಜಿ ದುಮ್ಮುದಲಕ ಉಪ್ಪರ ಹಾಪುಜಿ ಬಟ್ ಫೀಲ್ಡ್ ಒಂಜಿ ಆಯ್ನ ನಡೆದ ಹತ್ರ ಅರ್ಥ ಮಂತೊಂಡ್ರೆ ಒಂತ ಈಸಿ ಇಂದು ಬನೋಲಿ ಅದು ಬಟ್ ರೆಸ್ಪಾನ್ಸಿಬಿಲಿಟೀಸ್ ಉಪ್ಪು ದುಮ್ಮುದಲಕ ಉಪ್ಪರ ಹಾಪುಜಿ ನಮ್ಮ ಚೈನೀಸ್ ಮಾತ ಕನ್ನಡ ಲೈಫ್ ನಾವೇ ನಮ್ಮ ಸ್ಲೋಲಿ ಕನ್ನಡ ಅಂಚ ಬೊಕ್ಕ ನಮ್ಮ ಈ ಗೆಬ್ರೆಸ್ ಬದುಕಿಡು ಗೆಬ್ರೆಸ್ ಪನ ನಮ್ಮ ಸಿನಿಮಾ ಬಂದು ಅಂಚೆನತೆ 4 ದಿನ ಅವ್ರು ಶೂಟಿಂಗ್ ಪೋಯ ಮೂಜಿ ದಿನ ಮುಲ್ಪ ಇಲ್ಲಡುಪ್ಪುನ್ ಕಮ್ಮಿ ರೆಸ್ಟ್ ಟೈಮ್ ನಮಕ್ ಗಟ್ಟಿ ಜಪ್ಪರ ನಮ್ಮ ತಿರ್ಗುನ್ ಬರ ಬಾರಿ ಕಮ್ಮಿ ಬೊಕ್ಕ ಬ್ಯಾಚುಲರ್ ರೂಮ್ಗೆ ಬತ್ತನ ಗೊತ್ತಾಪ ನಾನೇ ಬರ ಅವಳು ದಕ್ಕದು ಪೂರ ಕಂಪೇರ್ ಇತ್ತಿನೇನು ಸೊ ಸೆಟಲ್ ಆಯ್ರ ನಮ್ಗೆ ಅಂತ ಟೈಮ್ ಬೋಡ ಅದರ್ ದನ್ ದಟ್ ಇಟ್ಸ್ ವೆರಿ ಗುಡ್ ನೈಸ್. ಎಸ್ ಇತ್ತಂಜಿ 90ml ವಿಷಯಕ್ಕೆ ಬರ್ಪುನು ಬಂದ ಪ್ರೊಡಕ್ಷನ್ದ ವಿಷಯ ಸಿನಿಮಾ ಮನ್ಪೆರೆ ಬರೆಯರೆ ಡೈರೆಕ್ಷನ್ ಅಪ್ಪಿದ್ರೆ ಪೂರ ಈಸಿ ಪಂಡ ಪರಿಸ್ಥಿತಿಗೆ ಅನುಗುಣವಾದ ಒಂಜಿ ಪ್ಯಾಷನೇಟ್ ಪ್ರೊಡ್ಯೂಸರ್ ಇತ್ತನ ಮಾತ್ರ ಎಡ್ಡೆ ಔಟ್ಪುಟ್ ಇತ್ತಿನ ಅಂಚಿನ ಕಂಟೆಂಟ್ ಕೊರಿಯರೆ ಸಾಧ್ಯ. ಸೊ ಈಗ ದುಡ್ಡು ಪಾಡೋಡು ನಿರ್ಮಾಪಕರ್ನ ಬಗ್ಗೆ ಬಂದ್ಲೆ ಬೊಕ್ಕ ನಿರ್ಮಾಣ ಸಂಸ್ಥೆ ಸೆಟ್ಟಡ್ ಎಂಚ ಇತ್ತ ನಿಕುಲು ಕೇಂದಿನ ಪ್ರತಿಯೊಂದು ಐಟಮ್ಲು ಬೈದನ ಕಟ್ಟದ ಗೋರಿಯ ಕೋರಿ ಅಂತ ಹೆಂಗ್ ಸುಕ್ಕ ಬಂಡ ಇಷ್ಟ ನನ್ನ ಫೇವರೇಟ್ ಕೋರಿ ಬಂಡಿನ ಸುಕ್ಕ ಬಂಡೆ ಕುಡ್ಲ ಹೊತ್ನ ಫಸ್ಟ್ ತಿನ್ಪುನಿ ಕೋರಿ ಸುಕ್ಕ. ಸೊ ನಮಗ್ ಸೆಟ್ಟೆಡ್ ಅಂತ ಏಪಲ ಕೋರಿ ಸುಕ್ಕ ಬೊಕ್ಕ ಫಿಶ್ ಅವು ವಿಷಯ ಒಂದಿಚ್ಚು ಓವರಾಲ್ ಪ್ರೊಡಕ್ಷನ್ ಎಡ್ಡೆ ಇರ್ತದೆ ಕಾರ್ ನಮ್ಮ ಡಾಲ್ಫಿನ್ ಸಪೋರ್ಟ್ ಮಾಡಿದೆ ರಂಜಿತೆರಿಗೆ ಡಿ ಪ್ರೊಡಕ್ಷನ್ಸ್ ಒಂಜಿ ದಾದ ಮೇಯ್ನ್ ಆದ ಫೋಕಸ್ ಮಲ್ದೇರ ಒಂಜಿ ಕತೆ ಒಂಜಿ ಎಡ್ಡೆ ಕಂಟೆಂಟ್ ಕೊರಡು ಬಂದು ಐಕ್ ಬೋಡಿತ್ತಿನ ಪೂರ ಪ್ರೊವೈಡ್ ಮಲ್ದೇರ ರಂಚ. ಸೊ ಇತ್ತ ಪ್ರಮೋಷನ್ ಲಂಚನೆ ಯಾರೆಲ್ಲ ಮಲ್ತೊಂದುಲ್ಲೇರು ಸೊ ಜನಕ್ಲಿಗೆ ಒಂಜಿ ರೀಚ್ ಆವಡು ಪನ್ಪಿನೇ ಒಂಜಿ ಮೇಯ್ನ್ ವಿಷಯ. ಸೊ ಥ್ಯಾಂಕ್ಸ್ ಟು ಡಾಲ್ಫಿ ಸರ್ ದಾಗಿ ಮೊನ್ನಾಗ ರಂಜಿತೆರ್ನ ಈ ಸ್ಕ್ರಿಪ್ಟ್ ಒಂಜಿ ಹೊಸತನದ ಒಂಜಿ ಎಲ್ಲಿಯ ಹೊಸತನದ ಒಂದು ಸ್ಕ್ರಿಪ್ಟ್ನ ಓಕೆ ಮಲ್ತದ್ದು ನೆಕ್ ಬಂಡವಾಳ ಪಾರ್ದು ತೈಡೆ ಮುಟ ಬತ್ ಇರ್ತದೆ. ಸೊ ಒಂಜಿ ವರ್ಷದ ಎಫರ್ಟ್ ಒಂಜಿ ವರ್ಷ ಒಂಚೂರು ಸರೌಡಾಯಿನಿ ಮುಹೂರ್ತ ಹಾ ಲಾಸ್ಟ್ ಇಯರ್ ಬೊಕ್ಕ ಶೂಟ್ ಪೂರ ರಪರಪ ಆತನ್ ಪೂರ ಮಾತ ವ್ಯವಸ್ಥೆ ಎಡ್ಡೆ. ಸೊ ಪ್ರೊಡಕ್ಷನ್ ಇದು ದಾಲ ಮೈನಸ್ ನೆಗೆಟಿವ್ ಅಂತ ಬಂದ ದಾಲೆ ಎಡ್ಡೆ ಉಂಟು ಕಾಲ ರೀಚ್ ಆವಡಿತ ಕರೆಕ್ಟ್ ಜನ ಬರೋಡು 100 ಜನ ಬರೋಡು ಪಿಕ್ಚರ್ ತುಯ್ಯಾರೆ ಅಕುಲ್ 100 ಜನ ಪನೋಡ್ಬೋದು ಕೂಡ 100 ಜನ ಬಂದಾಗ ಏನು ಪನ್ಪಿನಿ 100 ಜನ ಬತ್ತನಂದಾಣ ಐಟ್ ಒಂಜಿ ಅಂದ್ರೆ ಮಾತಾಡಕ್ಲೆ ಸ್ಯಾಟಿಸ್ಫೈ ಮಲ್ಪರೆ ಆಪುಜಿ ಅರ್ಥ ಆಗುತ್ತೆ. ನಮ್ಮ ಸಿನಿಮಾ 100 ಜನಕ್ಕೆ ಬರ್ತದೆ 100 ಜನಕ್ಲೆ ಇಷ್ಟ ಆಪುನೊಂದು ಪನಿಯಾರೆ ಆಪುಜಿ ಪನ್ನ ಒರಿಯೋರಿನ ಟೇಸ್ಟ್ ಬೇತೆ ಉಂಡು ಒರಿಯೋರಿಗೆ ವಾ ಕೊರ್ತುಡಿ ಎಂಚ ಬರ್ಪೇರು ಸಿನಿಮಾ ತುಯರಂದು ಗೊತ್ತು ಕೆಲವರು ಕಣ್ಣನೆ ಬಿಡೋದು ಲಡಾಯಿ ಮಲ್ತದ್ದು ಒರಿಯ ಬರ್ಪೇರು ಮಂಡ್ಯ ಬೆಚ್ಚಾಡು ಏತೆಡ್ಡೆ ಸಿನಿಮಾ ಬಿದ್ದೇವೆ ಸಾವ ಸಿನಿಮಾನ ಬೊಡೆದಿನ ಮಿತ್ತು ಬೆಚ್ಚಾಡು ಸಿನಿಮಾ ಪೋಂಡು ಪಿಕ್ಚರ್ ಎಂಚೊಂಡು ಮಂದಿ ಮೈಕ್ ಮನ್ಸಿಗೆ ಹೋಗಿದಾರೆ ಅಂತ ಆಯ್ ಓಮುಲ್ಡು ಪೆನ್ ನಮಗೆ ಗೊತ್ತಾಗ್ತದೆ ಅನ್ಕೊಂಡು ಮಾತಾಡ್ನ ಲಕ್ಲಕ್ಲ ಬೇನೆ ಅನ್ಸೊಪ್ಪು ಹೊರ ಒಂದು ಮರಪೆರ ಬರ್ಕೊಂಡು ಕೆಲವರಿಗೆ ಅರ್ಧ ಕಾಲ್ ಬರ್ಕೊಂಡು ಐಟಿ ಡಿಸ್ಕನೆಕ್ಟ್ ಆಗ್ತೇನೆ ಹಾಕೊಂಡು ಎಂಕಲ್ನ ತುಳು ಸಿನಿಮಾ ಮಸ್ತ್ ಎಲ್ಲೇ ಫ್ಯಾಕ್ಟರ್ 100 ಜನ ಬದ ತೂಪುನ ಒಂದು ವಿಷಯ ಕನ್ನಡ ಸಿನಿಮಾ ಪುರ ನಾಡ 1,000 ಜನ ಬರ್ಪೇರು ಅವ ಹಿಂದಿ ನಾಡ 1,00,000 ಜನ ಬರ್ಪೇರು ಐಟ್ ಒಂಜಿ 100 ಜನಕ್ಕೆ ಫೋನ್ ಬರ್ತದ ಪೋಯಡಲ್ಲ ದಾಲ ವಿಷಯ ಆಪುಜಿ ಒಂಜಿ 100 ಜನ ಬೊಡೆದಿ ನೆರೆದು ಕಂಡನಿ ಒರಿಯ ಬರ್ತದಲ್ಲ ದಾಲ ಮಲ್ಲ ವಿಷಯ ಆಪುಜಿ ಲಾಸ್ ಇತ್ತದ್ದು ಬರ್ತದಲ್ಲ 300 ಜನ ಪೋಯರ್ ಬಂತು 1,00,000 ದಾಲ ಬಂದು ಅವೇ ತುಳು ಸಿನಿಮಾ ಮಾಡಿ ಹಿರಿಯನ್ನಲ್ಲಿ 100 ಜನ ಬರ್ಬೇಕು ಖಾಲಿ ಒಂದು ಎವರೇಜ್ ಬರ್ತಲೆ
ಐಟ್ ಒರಿ ಒಂದು ಇಂಚ ಆನಂದಾನ ಆಲ್ಮೋಸ್ಟ್ ಒಂದು 30 ಜನ ಪೋಯರ್ ಮಲ್ಲೆ ಎಲ್ಪ ಜನದ ದಾದ ಮಲ್ಪುಂದಮ ನಿಜ ನಿಜ ಅದೇ ಎಲ್ಪ ಜನದ ಪೂರ ರೆಗ್ಲಿಸ್ಟ್ ಆಪು ಯಾಕೆ ಒಂದು 10-20% ಚೂರು ಅಕ್ಲನೆ ಒಂದು ಯಾನ್ ಸಿನಿಮಾ ಆ ಕ್ಲೈಮ್ಯಾಕ್ಸ್ ಉಂಡಿ ಆಕ್ಚುಲಿ ಇಂಚ ಮಲ್ದನ ಹಿಟ್ ಅತ್ತೆ ಬೊಕೊಂದು ಸಾರಿ ಇಂಟ್ರಪ್ಟ್ ಬೊಕೊಂದು ಜನಕ್ಕೆ ಒಂಚು ಮಸ್ತಿ ಅಂತ ಹೋಗ್ತೇವೆ ಯಾನ್ ಪನ್ಪುನು ಈ ಮೂವಿ ಲೆಕ್ಕ ತುಲೆ ಬೇತೆ ಮೂವಿ ಕಂಪ್ಯಾರಿಸನ್ ಏಕ ಅವನ್ಸ್ ಮಸ್ತ್ ಈ ಪಾಯಿಂಟ್ ಪನ್ನಗ ಇಟ್ ಇನ್ಕ್ಲೂಡ್ಸ್ ಅಸ್ ಆಲ್ಸೋ ದಯ ಪನ್ನಗ ಎಂಕುಲ್ ತೂನಗಲ ಉಂಡು ಅಂಚನೆ ಮಲ್ಪೋನಮ್ಮ ನೋ ಹ್ಯೂಮನ್ ಬಿಹೇವಿಯರ್ ಅರ್ಥ ಅಲ್ಲೇ ಸುಮಾರು ಜನ ಏನ ಗೊತ್ತುಂಡೆ ಲಾಸ್ಟ್ ಒಂಜಿ ಕೆಲವೊಂಜಿ ಮೂವಿ ಬಂದಾಗಲ್ಲ ಹಿಂಗೆ ಪುದರ್ ಬಂದ್ರೆ ಸ್ಟೇಜ್ ಅವು ಪ್ರೀವಿಯಸ್ ಮೂವಿ ತೋದು ಓ ಸೂಪರ್ ಹಿಟ್ ಬಂದತೆ ಅವು ನೆಕ್ಸ್ಟ್ ಹಾಕ್ಲಿಲ್ಲ ಮೂವಿ ಐನ ಬುಡ್ಲೆ ಅಂಡ್ ಅವು ಲೈಕ್ ಅಂಡ್ ಅವು ಸೂಪರ್ ಹಿಟ್ ಅವು ಬುಡ್ದು ಬಿಡ್ಲೆ ನೆಕ್ಸ್ಟ್ ಈ ಮೂವಿ ಅವು ಖಾಲಿ ಆ ಮೂವಿಗೆ ಮಾತ್ರ ಐತಂದು ಐಕ್ಲ ಈ ಮೂವಿಗ್ಲ ದಾಲ ಸಂಬಂಧ ಐತಿ ಸೊ ಆ ಮೂವಿ ಲೆಕ್ಕ ತುಲೆ ನಿಕ್ಕಲ ಏಪ ಎಕ್ಸ್ಪೆಕ್ಟೇಷನ್ ಇಪ್ಪೋ ಕಂಪ್ಯಾರಿಸನ್ ಪಿಕ್ಚರ್ ದ ಪುದರ್ ಪನ್ಕುನ ಬರ್ಚಿ ಮಾಡ್ರೆ ಯಾನ್ ಪುದರ್ ಪನ್ಪೆತ್ತ ಪಿಕ್ಚರ್ ರಾಸ್ ಸೌಂಡ್ಸ್ ಮಲ್ಪದಾಗ ಮಿಡಲ್ ಕ್ಲಾಸ್ ಮಲ್ಪುನಾಗ ರಾಸ್ ಸೌಂಡ್ಸ್ ಲಕ ಮಿಡಲ್ ಕ್ಲಾಸ್ ಬೈದಿಜಿ ಜನ ಪನ್ಪೇರೆ ಒಂಜಾತೆ ಅರ್ಥ ಆಗುತ್ತೆ ಯಾನ್ ಮಾಡ್ರೆ ರಾಸ್ ಸೌಂಡ್ಸ್ ಬುಡ್ದು ಖಾಲಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ನೀರ್ ತೂಲೆಗ ಪಿಕ್ಚರ್ ಹಾಲ ಎಡ್ಡೆನ ಕೇಂಗಿ ಅತವ ಎಡ್ಡೆಂಡು ಇತ್ತ ಅಪಗಾನ ಇರಡ ಇತ ಮುಲ್ಪ ಇಂಚ ಪಾತೆರ್ನ ಇರೆಗೆಂಚ ವಿಷಯ ಬೋಪುನು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಎಡ್ಡೆ ತೂಪುನ ಬರ್ಚೆ ರಾ ಸೌಂಡ್ಸ್ ಲಕ ರಾ ಸೌಂಡ್ಸ್ ಲೈಟ್ಸ್ ಅನ್ ದೆತ್ತು ಖಾಲಿ ಈ ಪಿಕ್ಚರ್ ನ ತೂಲೆಗೆ ಹಾಲ ಎಡ್ಡೆನ ಪನ್ಲೇರು ಅದು ಪಿಕ್ಚರ್ ಎಡ್ಡೆ ಉಂಡು ಬಟ್ ಅಂಚೆ ಎನ್ನ ದಿನಕ್ಕನ ಮಾತೇರ್ನಲ್ಲ ಒಪಿನಿಯನ್ ಆನ್ಲೈನ್ ಗತಿ ಬೊಕ್ಕ ಮಸ್ತ್ ಚೇಂಜ್ ಆತನ್ 18 ಲಕ್ಷ ಜನಕ್ಕಲು ಆನ್ಲೈನ್ ಇತ್ತ ಸಿನಿಮಾ ತೂತಿರ್ರೆ ಆಯ್ತಾ ಕಮೆಂಟ್ ಬಾಕ್ಸ್ ತುಲೆ ಸಿಂಗಲ್ 1% ನೆಗೆಟಿವ್ ವರ್ಡ್ ದಾಲೆ ನೆಗೆಟಿವ್ ಬಾರ್ದೆ ಸೂರಜ್ ಅಂದೆ ಮಸ್ತ್ ಬಾರ್ದೆ ಅರ್ಥ ಆಗದೆ ಸೊ ಅವು ನೆಗೆಟಿವ್ ಇವೆಗ ಅವೆನ್ ಕನ್ಸಿಡರ್ ಮಲ್ಪೆರನೆ ಆಪುಜ ಅಂಚಿನ ನೆಗೆಟಿವ್ ಅರ್ಥ ಆಗದೆ ಅವು ಸಿನಿಮಾ ತೂ ಅಂದೇನ ಅವೇನ್ ಗೊತ್ತು ಜನಕ್ಕೆ ದಾಲೆ ಗೊತ್ತುಂಡೆ ಅವು ಯಾ ಮಾತಾಡ್ಲವೆ ಕನ್ಫುನು ಇತ್ತೆ ಒಂಜಿ ಮೂವಿ ಒಂಜಿ ಥಿಯೇಟರ್ಡ್ ಒಂಜಿ ಶೋ ಎಂಕ್ಲ ರಿಲೀಸ್ ಮಲ್ಪೊಡ್ ಪಂಡ ಆಯ್ತ ಪಿರವ್ ಏತ್ ಬಂಗ ಇಪ್ಪುಂಡು ಐಕ್ ಏತ್ ಹಾರ್ಡ್ ವರ್ಕ್ ಆಯ್ತ ಪಿರವ್ ನಡತದ ಇಪ್ಪುಂಡು ಅವ್ ಜನಕ್ಲೆಗ್ ಅರ್ಧ ಗಂಟೆ ಒಂಜಿ ಎಪಿಸೋಡ್ ಇರ್ತುದು ಒಂಜಿ ಸೀರಿಯಲ್ ಎಪಿಸೋಡ್ ತುರ್ದು ಅರ್ಧ ಗಂಟೆ ಪಾತಿರ್ಲೆಕ್ಕನೆ ಒಂಜಿ 2 hours ಇಡು ಇಡೀ ಮೂವಿನ ಜಡ್ಜ್ ಮಲ್ತ್ ಬಿಡ್ಪಿರಕ್ಲು ಯಾಕಂದ್ಪುನು ಓಕೆ ನಿಕ್ಲೆಗ್ ಇಷ್ಟ ಒಂಜಿ ಹಾರ್ಡ್ ಪೋಟ್ ಬಂದ್ ದಾಲ ತುವಂದಂಚಿನ ಮೂವಿ ಓಲ ಇಪ್ಪು ಜೊತೆ ನೆಗೆಟಿವ್ ಕಮೆಂಟ್ ಪಾಡದು ಒಂಚೂರು ಯೋಚನೆ ಮಲ್ಪ್ಲೆ ಈ ಟೀಮ್ ದಕ್ ಲೈಕ್ ಏತ್ ಖರ್ಚು ಮಲ್ದಿಪ್ಪೆ ರೈಟ್ ಏತ್ ದಿನ ವರ್ಕ್ ಮಲ್ದಿಪ್ಪೆ ರೈಟ್ ಬಿಹೈಂಡ್ ದ ಕ್ಯಾಮ್ರಾ ಏತ್ ಜನತ ಹಾರ್ಡ್ ವರ್ಕ್ ಉಂಡ ಇನ್ ಯೋಚನೆ ಮಲ್ಪ್ಲೆ ಇಟ್ ಅಪಗ ನೆಗೆಟಿವ್ ಪಾಡೋಡು ಬಂದು ಏರಿಗ್ಲ ಮನಸ್ಸು ಬರ್ಪುಜ್ ಬಂದಿದ್ದು ಸೊ ಇಟ್ಸ್ ವೆರಿ ಈಸಿ ಮೂಜಿ ಒಂಜಿ ರಡ್ಡು ಮೂಜಿ ವರ್ಷದ ಬೇಲೆಗ್ 2 ಸೆಕೆಂಡ್ ಇಡ್ ಕಮೆಂಟ್ ಮಾಡ್ಕೊಂಡು ಬಾರಿ ಸುಲಭ ಹಕ್ಕು ಬರ್ಕೊಂಡು ಒಂದು ಫೀಲ್ ಆಗ ಕಾಸ್ ಕೊರ್ದು ತಂಚತ್ ಯಾನಿದು ಕಾಸ್ ಕೊರ್ದು ಬಂದ ಎಂಕಿ ರೆಡ್ ಎಂಟರ್ಟೈನ್ಮೆಂಟ್ ಕೊರಡ್ರು ಆದಿ ಯಾಂದ ಗಿರ್ ನಾವ್ ಏನ್ ನೋಡಂದಲೆ ಸೊ ನಮ್ಮಲ್ಲ ಜವಾಬ್ದಾರಿ ಇಪ್ಪುಂಡು ಸಿನಿಮಾನ ಕರೆಕ್ಟ್ ಮಲ್ತು ಕೊರಿಯಾರೆ ಎಂಕ್ಲೈ ಮೂಲು ಎಂಗ್ಲ ಪ್ರೊಡ್ಯೂಸರ್ ಕಾಸ್ ಕೊರ್ಜೇರು ಎಂಕ್ ಡೇಟ್ ದಿಕ್ಕಿಂಜಿ ಎನ್ನ ಕ್ಯಾಮರಾಮ್ಯಾನ್ ಇಜ್ಜಾಂಡ್ ಎನ್ನ ಡೈಲಾಗ್ ರೈಟರ್ ಅರ್ಧ ಬರೆತೆ ಎಂಗ್ಲ ಡೈರೆಕ್ಟರ್ ಕಟ್ಟಿ ಆಕ್ಷನ್ ಮಲ್ಪುಜಾರ ಆಕ್ಟರ್ ಸರಿ ಕಟ್ಟಿ ಆಕ್ಟಿಂಗ್ ಮಲ್ಪುಜೆ ಇಂಚ ಪೂರನ ಏನ್ ಪತೊಂದು ಎಂಕುಲ್ ಬಂಗ ಬೈದ ಎಂಕುಲ್ ಇಂಚ ಮಲ್ತ ಪಂಡ ನೇರ್ ತೂಪೇರ್ ಅಂದತ್ತೆ ಒಂಜಿ ಅಂಗಡಿ ಪೋನಾಗಲ್ಲ ಒಂಜಿ 50 ರೂಪಾಯಿ ಕೊರ್ನಾಗಲ್ಲ ಈ ಕುಟ್ಟೆ ಪ್ರಾಡಕ್ಟ್ ಅಂದೆ ಒಂಜಾರು ಬಂಗ ಬತ್ತು ಬಾರಿ ಒಂದು ಹಾಲಾಗ್ತದೆ ಅದಕ್ಕೋಸ್ಕರ ನಮ್ಮಲ್ಲ ಮಸ್ತ್ ಜವಾಬ್ದಾರಿ ಉಂಟು ಒಂಜಿ ಎವರೇಜ್ ಸಿನಿಮಾನ ಎಡ್ಡೆ ಮಲ್ಪೋಡು ಪ್ರಾಮಾಣಿಕವಾದ ಬೊಕ್ಕ ಐತ ಮಿತ್ ಪರ್ಸೆಪ್ಷನ್ಸ್ ಹೋಗುಣ ಹೆಂಗ್ ಇಷ್ಟ ಆಯ್ತು ಐ ಡೋಂಟ್ ಲೈಕ್ ದಿಸ್ ಕೈಂಡ್ ಆಫ್ ಸಿನಿಮಾ ಹಿಂಗೆ ಇಂಚಿನ ಸಿನಿಮಾ ಇಷ್ಟ ಐಗೆ ಹೆಂಗ್ ಇಷ್ಟ ಆಯ್ತು ಬಂದು ಅವು ಪನೋಲಿ ಅಂಚ ಸೊ ರಡ್ಡು ವೇಟ್ಲ ಉಂಟು ಸೊ ಒಂದು ಏನ್ ಪಾಯಿಂಟ್ ಮೆನ್ಷನ್ ದಯಮಾಡಿ ಒನ್ ಸೈಡ್ ಆಯರೆ ಬಲ್ಲಿ ನಮ್ಮ ಭಂಗ ಉಂಡೆ ಅಂಚ ಬಂದು ಜನಕಲ್ ನಮ್ಮ ಚಲ್ಲದೆ ತೊಂದರೆ ರಾಪುಜಿ ಮಲ್ಪುನರ್ನ ಭಂಗ ಉಂಟು ಅದ್ರ ಈ ಬೆಗರ್ ಬೇಕು ಅದೇ ತಿರ್ಗಾದ ನೆಕ್ಸಿದ್ದು ಇದು ಅಂದತ್ತೆ ಯಾನ್ ವಿದೌಟ್ ಶುಗರ್ ಬಂತೆ ಇನಿಕುಲು ಇದ್ದು ಐಸ್ ಬೈದಂದು ರಡ್ ಬೇಲೆ ನೆಟ್ಟೆಲ್ಲ ಭಂಗ ಉಂಟು ಅಂದಷ್ಟೇ ಅನ್ಕೊಂಡು ಇಟ್ಟು ಈ ನಮಗೆ ಎಡ್ಡೆ ಜ್ಯೂಸ್ ಎಡ್ಡೆ ಜಿನ್ ಬಂದ್ರೆ ಎಡ್ಡೆ ಉಂಟು ಜ್ಯೂಸ್ ಎಡ್ಡೆ ಎನ್ನ ಫ್ರೆಂಡ್ ನಂಗೆ ಹಿಡಿದ ಜ್ಯೂಸ್ ಎಡ್ಡೆ ಅವು ಅಂಚ ಕೆಲವು ಸತಿ ಮಾಡ್ತಾರೆ ರುಹಾನಿ ಇರಡಕ್ಕೆ ಏನೊಂದು ಬಂದಂಡ 2019 ತುಳುಕು ಬರ್ತಾರೆ ಸೊ ಒಂಜ ಬಾಂಡ್ ಉಪ್ಪುಂಡು ಕಲಾವಿದರನೊಟ್ಟಿಗೆ ಅದು ಬಾಂಡ್ ಸೊ ಇರೇನ 9 ವರ್ಷದ ಬುಕ್ ಆಯ್ತಾ ನವೀನ ನೆರವಿಂದಣ್ಣೆ ತುವಿನಪ್ಪಗ ಎಂಚೇತನ ಇಂಟರಾಕ್ಷನ್ ಫಸ್ಟ್ ಡೇ ಆಯ್ತಾ ಶೂಟ್ ಖಂಡಿತ ಎಂಕ್ ಇನಿಲ್ಲ ಬೋಲ ಅರವಿಂದ್ ಬೋಲರ್ ಸರ್ ತಿಕ್ಕಡಲ್ಲ ಪಾತಿನ ಆ ಮಗ ಇಂಚನೆ ಪಾತಿರಾರು ಅವಂಗೆ ಅವೊಂದು ಖುಷಿ ಉಂಡ ಬಂಡ ಇಂಕ ನವೀನ್ ಅಣ್ಣ ಅವಡು ಅರವಿಂದ್ ಬೋಲರ್ ಸರ್ ಅವಡು ಏರ್ ತಿಕ್ಕಡಲ್ಲ
ಆ ರಾಣಿಲ ಹೆಂಗೆ ತಿಕ್ಕನಾಗ ಬಂದೈತೇರು ಆ ಗಿರ್ಗಿ ಟೈಮ್ ಸೀರಿಯಲ್ ತೊಂದಿಲ್ಲಲ್ಲ ಎನ್ನ ಇಲ್ಲಡು ಬಿಡದಿ ಬಂದು ಇಲ್ಲಿ ಅವೇ ಡೈಲಾಗ್ ಅನ್ನ ಹಿಂಗೆ ಅವಧಿ ಖುಷಿ ಅದ ಪಂಡ ಈತು ವರ್ಷ ಗ್ಯಾಪ್ ಕೊರ್ದಿಲ್ಲ ಯಾನ್ ಆ ತೇರಡೆಲ್ಲ ಟಚ್ ಇಡಿದ್ದಾಡಲ್ಲ ಬಿಕಾಸ್ ಅಕ್ಲ ಲೈಫ್ ಅಕ್ಲು ಬಿಸಿ ಇಪ್ಪೇರು ಯಾನ್ ಡೈಲಿ ಮಲ್ಪೇರ ಬಟ್ ನಾವೀನ ಹಾಕ್ಲಿಕ್ಕೆ ಪುರ ಇಂಚನ ಎಂಕ್ಲು ದಾರಣ ಫಾರ್ವರ್ಡ್ಸ್ ಕಳ್ಪಿಡು ದಾರಣ ಇಂಚಿತ್ತು ಅಂತ ಬಟ್ ಅಕ್ಲು ಇತ್ತೆ ಆಫ್ಟರ್ ಈತು ವರ್ಷ ತಿಕ್ಕಿ ಬೊಕ್ಕಲ್ಲ ಅಕ್ಲು ಪಾತಿರ್ನ ಒಂದು ಆವಡ ಒಂದಾಲ ಚೇಂಜ್ ಆತಜಿ ಅಕ್ಲು ಅಂಚನೆ ಪಾತಿರು ಅವು ಖುಷಿ ಉಂಡಿಕ್ ವಿನೀತಣ್ಣೆ ರೀಸೆಂಟ್ ಓಂಡಲ ತುಳು ಸಿನಿಮಾಡು ತೂದು ಸಿನಿಮಾ ಎಡ್ಡೆತ್ತನು ಒಂದು ನಿಜವಾದ ಮಲ್ಲ ಲೆವೆಲ್ಗೆ ಪೋತೋಡು ಎನ್ನಿನ ಅಂಚಿನ ಓಣಲ್ಲ ಸಿನಿಮಾಲು ಉಂಡ ಯಾನೊಂದು ಕಟ್ಟೆ ಮಾರು ತೂದಿತ್ತೆ ಕಟ್ಟೆ ಮಾರು ಒಂಜಿ ಬೇತೆ ಟೈಪ್ ಸಿನಿಮಾ ಆಯ್ಕ ಎಂಚ ಜನಕ್ಕಲು ರೆಸ್ಪಾನ್ಸ್ ಮಲ್ಪೇರು ಅನ್ಕೊಂಡೊಂಜಿ ಇರುತ್ತೆ ಕನ್ಫ್ಯೂಷನ್ ಎಂಚ ಗೆತೋನ್ ಜನಕ್ಕಲು ಗೆತೋನಿಯರು ಕಟ್ಟೆ ಮಾರು ಕಂತೇರು ಸೊ ಅವು ಒಂಜಿ ನಿಜವಾದ ಒಂಜಿ ನಮ್ಮ ಮಲ್ಪುನ ಎಂಕುಲ್ ಮಲ್ಪುನ ಸಿನಿಮಾನ ಬುಡ್ದು ನಮ್ಮ ತೂಪುನುಂದಾಡ ದೆತೋನ್ವೇರು ಬಂದಂತ ಅಂದ ನಿಜವಾದ ಕಾಮಿಡಿ ಕಮ್ಮಿ ಉಂಡು ಸಬ್ಜೆಕ್ಟ್ ಓರಿಯೆಂಟೆಡ್ ಸಿನಿಮಾ ಅಂಚ ಸಬ್ಜೆಕ್ಟ್ ಓರಿಯೆಂಟೆಡ್ ಆಯ್ತು ದಸ್ಕತ್ ಮಲ್ತಿದ್ದೇರು ಸೊ ದಸ್ಕತ್ ಎಲ್ಲ ಒಂಜಿ ಬೇತೆ ಟೈಪ್ ನನ್ನೊಂಜಿ ಟೈಪ್ ಮೂವಿ ಸೊ ಅವೆಲ್ಲ ಜನಗಳು ಗೆತೋನಿಯರು ಪಿದೈವೋಡು ಪೂರ ಎಡ್ಡೆ ಪುಗಾರಿಯರು ಸೊ ಅಪ್ಪಾಗ ಓಲ್ಲ ಒಂಜಿ ಕಡೆಟ್ ಅಂದ್ ಡಿಸೈರ್ಡ್ ಪಾರ್ದಿನ ಬಂಡವಾಳ ದೆಪ್ಪರ ಮಂಗೋಂಡ ಅಂಚಿನ ಸಿನಿಮಾ ಫ್ಯಾಕ್ಟ್ ಬಟ್ ಮೊಕುಲ್ನ ಪ್ರಯತ್ನಾಗ ಮೊಕ್ಲಿಗೆ ಪಾಡ್ದಿನ ಆಲ್ಮೋಸ್ಟ್ ರಿಕವರಿ ಆಪಿನ ಮುಟ್ಟ ಜನಕ್ಕೂ ಮಲ್ತು ಕೊಡ್ತೇವೆ ಸೊ ಗ್ರೇಟ್ ಕೆಲವು ಮೂವೀಸ್ ಆತಲ ಆಪುಜಿ ಅಂಚ ನಿಜ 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 ದಾದನ ಒಂದು ಎಲ್ಲಿಯ ಎಡೆತನ ತೋಜೊಂದುಂಡು ಪ್ರಯತ್ನ ಬರಡು ಸಂಚೆನ 90ml ಸಿನಿಮಾ ಎಂಗ್ಲು ಕಂಪ್ಲೀಟ್ ಸೀರಿಯಸ್ ಫೋಕಸ್ ದೀತಿಜ ಬಟ್ ಸಿನಿಮಾ ಸಬ್ಜೆಕ್ಟ್ ವೈಸ್ ಮಸ್ತ್ ಎಡ್ಡೆ ಕತೆಗೆ ಹೋಗ್ಬಿಡು ಆಯ್ತು ಒಂತೆ ಹಾಸ್ಯ ಉಂಟು ನಮ್ಮ ರೆಡ್ಲ ಒಂಚೂರು ಬ್ಯಾಲೆನ್ಸ್ ಗೊತ್ತಾ ನಮ್ಮ ಜನಕಲ್ಲ ಒಪಿನಿಯನ್ಗೆ ತೊಂದ ಒಂತ ತೆಲಿಕೆ ಬೋರ್ಡು ಬಂದಪ್ಪು ಬಟ್ ಸೇಮ್ ಸ್ಟೈಲ್ ಕೊರಂದ್ರೆ ಒಂಚೂರು ಬೇತೆ ಸ್ಟೈಲ್ ನಮ್ಮ ಆ್ಯಡ್ ಮಲ್ಪರೆ ಟ್ರೈ ಮಲ್ತ ಸೊ ನಮ್ಮ ಪುಷ್ಪರಾಜ್ ಬೊಳ್ಳಾರುಲ್ಲೇರು ದೀಪಕ್ ರೈ ಸೊ ಎಂಕ್ಲ ಒಂದು ಮುಜ್ಜಿ ಅಂತ ಕಾಂಬಿನೇಷನ್ ಉಂಟು ಸೊ ಅವು ಎಡ್ಡೆ ವರ್ಕ್ ಒಂದು ಬೈದನ ಸೊ ಅರವಿಂದ್ ಅನ್ನೆ ಅವಳು ಎಂಚ ಬಂದ್ ಎಂಕ್ಲು ಪೂರ್ವ ಒಂಜಿ ಬೀಡಿ ಪಟಾಕಿ ಇಂಚ ದಕ್ಕೊಂದಿತ್ತನ ಕಾಮಿಡಿ ಆರೋಜ್ ಮಲ್ಲ ಬಾಂಬ್ ಪಾಡ್ದು ಪೋಪೇರು ಕರೆಕ್ಟ್ ಆನ್ಸ ಅವಳು ಬತ್ತದ ಪೋಪೇರು ಸೊ ರೋಷನ್ ಒಂಜಿ ಲುಕ್ ಸೊ ಈ ಪಿಕ್ಚರ್ ಒಂಜಿ ಎಡ್ಡೆ ತೋಜುಂಡು ಬಂದಾಗ ಒಂಜಿ ರುಹಾನಿ ಬೊಕ್ಕ ರೋಷನ್ ಅದು ಅಕ್ಲೆಗ್ ಒಂಜಿ ಎಡ್ಡೆ ಒಳ್ಳೆ ಬೊಕ್ಕ ಎಂಕ್ಲು ಪೂರ ಒಟ್ರಾಸಿ ಎಂಚಲ ಬಚ್ಚಾಲಿ ಟೈಪ್ ಅವಳ ಆತ್ ಬಚ್ಚಲಿ ಲೆಕ್ಕ ತೂಪ ಇತ್ತದ್ಲ ಅರೆ ಪರಂತಿರಿಗೆ ನನ್ನಲ್ಲ ಒಂಚೂರು ದಾರಣ ನಲ್ಲ ಒಂಚೂರು ಬಂದಿತ್ತು ತಾವೇ ಬಂಡೆ ತರ ಅಂಚೆ ಇತ್ತದೆಲ್ಲ ಪೊರ್ಲೆ ತೋಜು ಸ್ಕ್ರೀನ್ ಇತ್ತ ಶನಿವಾರ ಬಯ್ಯ ಸಾಂಗ್ ಬತ್ತಂಡು ಇರ್ನ ಒಂಜಿ ಐಟ್ ಡ್ಯಾನ್ಸ್ ಆವಡ್ ಪರ್ಫಾರ್ಮೆನ್ಸ್ ತೂಯಿನಕುಲು ಒಂದಿರು ವಿನೀತ್ ಡ್ರಿಂಕ್ಸ್ ಮಂತ್ ಮಿನಿ ನಲ್ತದೇರ ಅತ್ ಎಂಚ ಫೀಲ್ ದೆತೊಂಡರ್ ಎಂಚ ಅಂತ ಡ್ರಿಂಕ್ಸ್ ಎಂಚ ಅವು ಎಂಚ ದೆತೊಂಡರ್ ಲೈಕ್ ಇತ್ತಂಜಿ ಬಾಜಲ ಒಂದುಂಡು ಪರ್ತಿ ನೀರು ಬೆಚ್ಚ ನೀರು ಅವಳು ಪೋದು ನಲಿಪೋಡತ್ತೆ ಫೀಲ್ ಮಂತ್ ಗಂಗಸರ ಪರ್ತಿನಾಯ ಉಂಡತೆ ಏಪಲ ಇತ್ತ ದಾದ ಉಂಡುದು ಲೆಂಕಲ್ ಇತ್ತಿಲಕ ಆತ ಪುರ ಮಲ್ಪುಜೇರಿ ನಮ ಪರಂದ ಪರ್ತಿನಾಯಲಕ ಮಲ್ತನ ಮಾತ್ರ ಅಂಚ ಮಲ್ಪು ಬಟ್ ಏನ್ ಚೇತನ್ ಪ್ರಾಕ್ಟೀಸ್ ಆಯ್ತಾ ಮಾತ ಬಾಯ್ ಬಣ್ಣ ಮಸ್ತ್ ಎನರ್ಜಿಟಿಕ್ ಇರ್ನ ಹೆಂಗೆ ಭಾರಿ ಖುಷಿ ಅನ್ ಮಸ್ತ್ ಇರ್ನ ಸಾಂಗ್ಸ್ ಲೇನ್ ಪೂರ ತೂತ ನೆಟ್ ಇರ್ನ ಎನರ್ಜಿ ಬೇತೇನೆ ಲೆವೆಲ್ ಹೆಂಗ್ ಬಂಡ ಎನ್ನ ಫೇವರೇಟ್ ಒಂಜಿ ಜನ ಏಪ ಕಲ್ಪ ಬರ್ತಲ್ಲ ಅಪ್ಪಾಗ ಹೆಂಗ್ ಬಾರಿ ಖುಷಿ ಹಾಕೊಂಡು ಸೊ ಅರೆ ಗೊತ್ತು ನಮ್ಮ ಎಂಚ ಪಳಗು ಅಂತ ಬಂದು ಎಂಚ ರಿಂಗ್ ಮಾಸ್ಟರ್ ಬಂತಾರದ್ದು ಎಂಕುಲ್ ಝೂಟ್ ಇತ್ತಿನ ಪ್ರಾಣಿಲ್ ಉಂದಾಗ ಅರೆ ಕರೆಕ್ಟ್ ಗೊತ್ತು ನಿಂಗೆ ಎಂಚ ಮಲ್ಪೋಡು ಬಂದು ಅಣ್ಣ ಒಂಜಾತ ಡ್ರಿಂಕ್ಸ್ ಲವರ್ಸ್ ನಕ್ಲಿಗೆ ಬೇಜಾರಾತನು ದಯಕ್ ಬನ್ಲೆ ಇರ್ ನಲಿಪುನ ಬರಡ್ ಗಂಗಸರನ್ ಚೆಲ್ಲುದಾರ ಆ ಮಾಲದ ಬೆಲೆ ಇರೇಗ ಗೊತ್ತುಂಡ ಅಂತ ಕೆಲವರಿಗೆ ಅವು ಬಂದಾಡ ಅವು ಖಾಲಿ ಎಂಚ ಗೊತ್ತುದಿಲ್ಲ ನವೀನ್ ಬಾರಿ ಶೋ ಕೊರಿಯೋಗ್ರಾಫ್ ಮಲ್ದಿರಿ ಬೊಕ್ಕ ಎಂಕಲ್ ಅಂಚೆನೆ ಯಾನ್ ಡಾನ್ಸ್ ಮಲ್ಪೆ ಬಟ್ ಎಂಕ್ ರಪ್ಪ ಸ್ಪಾಟೆಡ್ ಪೂರ ಕಲ್ಪನೆ ಎಂಕ್ ಬಂಗ ಪಿಕ್ ಮಲ್ತದ ಕಾನ್ಫಿಡೆಂಟ್ ಏತ ಪ್ರಾಕ್ಟೀಸ್ ದಿತ್ತೊಂದರ ಒಂಜಿ ವಾರ ಎಂಕ್ ಯಾವುದು ಒಂಜಿ ವಾರ ಕರೆಕ್ಟ್ ಒಂದು ಪ್ರಾಕ್ಟೀಸ್ ಮಲ್ತದ ಒಂಜಿ ಕಾನ್ಫಿಡೆಂಟ್ ಆದ ಸೆಟೆಡ್ ಮಲ್ಪೊಲಿ ಅವ ಎನರ್ಜಿ ಪಾರ್ದು ಇದನ್ನ ಒಂಚೂರು ನಮಕ್ ನಮ್ಮ ರೆಗ್ಯುಲರ್ ಡ್ಯಾನ್ಸರ್ ಅತ್ತ ನೂದು ಸ್ಟೆಪ್ ಪಾಡ್ಬೇಡ ಅವರು ಅಂಚ ಇಂಚ ಲೆಫ್ಟ್ ಈತೆ ರೈಟ್ ಲೆಫ್ಟ್ ಅಂಚ 1 2 3 ಅವ್ರು ಸ್ಪಾಟೆಡ್ ನಮ್ಮ ಕ್ಯಾಮರಾ ಎಲ್ಲ ತಗೋಡು ಇಂಚಿ ತಿರುಗೋಚು ಇಂಚೆ ತಿರುಗಲಿ ಇಂಚಿ ತೂದೆ ಮಾಡ್ಲೆ ನೂದು ಸ್ಟೆಪ್ ಎಲ್ಲ ನೆನಪು ಬಾರಿ ಬಂಗ ಬಟ್ ನವೀನ್ ಒಂಜಿ ಕೊರಿಯೋಗ್ರಫಿ ಸ್ಟೈಲ್ ನೈನ್ ಈಸಿ ಮಲ್ತು ಕೊರ್ಪೇರು ಬಂಗಾಡ ಒಂಚೂರು ಚೇಂಜ್ ಮಲ್ಪೇರು ಪ್ಲಸ್ ಐಟ್ ಒಂಜಿ ಸುಲಭಡೆ ಒಂಜಿ ಪವರ್ ಲದೀಪ ಎನರ್ಜಿ ಲದೀಪ ಬಾರಿ ಒಂಜಿ ಸ್ಪೆಷಲ್ ಅಂತ ಎಸ್ ಮೇರೆಗಿತ್ತ ರುಹಾನಿಗೆ ರಂಜಿತ್ ಬಜ್ಜಲ್ ನೊಟ್ಟಿಗೆ ವರ್ಕ್ ಎಂಚ ಅನಿಸನು ಹೊಸ ನಿರ್ದೇಶಕರು ಫಸ್ಟ್ ಟೈಮ್ ಡೈರೆಕ್ಷನ್ ಮಂತಿ ನೀರೇ ಯಾನ್ ಫಸ್ಟ್ ಅರೇನು ಸ್ಟೋರಿ ನರೇಷನ್ ಗಾರ್ಲೆ ಎತ್ತಿಪ್ಪನಗನೆ
ಆದ್ರೆ ಅವು ಕೆಲವ್ರು ಎಕ್ಸ್ಪ್ಲೇನ್ ಅಂತ ಗೊತ್ತಾಗ್ಲತ್ತೆ ನಾನು ಅಪ್ಪಗ ನಿನ್ನೆ ಪಂಡ ನಾವೇ ಕೋಡೆಲ್ಲ ಬಂದಿತ್ತೆ ಪಂಡ ಪಂಡಿರಿ ನಾನು ಫಸ್ಟ್ ಟೈಮ್ ಮಲ್ತೋದಿಪ್ಪುನು ಇಂಡಿಪೆಂಡೆಂಟ್ ಅದು ಬಟ್ ಐ ದುಂಬು ಇಂಚನೆ ಅಸಿಸ್ಟೆಂಟ್ ಪೂರ ಮಲ್ತಿದೆ ಬೇಲೆ ಪೂರ ಪಂದು ಇಂಚ ಪ್ರಾಜೆಕ್ಟ್ ಪೂರ ಪಂಡಿರು ಸೊ ಎಕ್ಸ್ಪ್ಲೇನ್ ಮಲ್ತೋದಿತ್ತೆ ಸ್ಟೋರಿ ಎಕ್ಸ್ಪ್ಲೇನ್ ಮಲ್ಪನಾಗ ಇನ್ನೇ ಅಂದಾಯ ಗೊತ್ತಂಡೆ ಎಂಕ್ಲೇನ್ ತುಳು ಮೂವಿ ಪನ್ನಾಗ ಮೋಸ್ಟ್ ಆಫ್ ದ ಜನಕ್ಕೆ ಪಾತ್ರ ತುಳು ಅತ್ತನ್ನಕ್ಕೆ ಕೇಳಿ ನೆಂಚಪಡ್ಡ ತುಳು ಮೂವಿಯಾ ಅವು ಬರೀ ಕಾಮಿಡಿ ಐತೆ ನಡಪುನ ಅಲ್ಪ ಖಾಲಿ ಬಟ್ ಅಕ್ಲ ತರ ಟೆನ್ಷನ್ ಪಂಡ ತುಳು ಮೂವಿ ಪಂಡ ಇಟ್ ಕಂಟೆಂಟ್ ಸಬ್ಜೆಕ್ಟ್ ದಾಲ ಇಪ್ಪುಜಿ ಖಾಲಿ ಒಂಜಿ ಹೀರೋಯಿನ್ ಒಂದು ಇಪ್ಪೇರು ಬಟ್ ಕಾಮಿಡಿ ಅವೇ ನಡಪುನ್ ಬಂದು ಸೊ ಇಂದು ಸ್ಟೋರಿಕೇನ ಒಂಚೂರು ಡಿಫ್ರೆಂಟ್ ಉಂಡತ್ತೆ ಲೈಕ್ ರೆಗ್ಯುಲರ್ ಪ್ಯಾಟರ್ನ್ ಲೆಕ್ಕ ಇಜ್ಜಿ ಪಂಡ ಐತೆ ಸುಮಾರು ಮೂವಿ ಎಂಚೆಪ್ಪುನ್ ಪಂಡ ಅಲ್ಪ ಆ ಸೀನ್ಗೆ ಅಗತ್ಯ ಇಜ್ಜನ್ನ ಕಾಮಿಡಿ ಪಂಡ ಸೀನ್ಗ್ಲ ಕಾಮಿಡಿಗ್ಲ ಸಂಬಂಧ ಸೊ ಅಂಚಾದ ಮೋಸ್ಟ್ಲಿ ಕೆಲವರು ಪನ್ಪೇರ್ ತೋಜು ಕಾಮಿಡಿ ಐತೆ ಸಬ್ಜೆಕ್ಟ್ ದಾಲ ಇಪ್ಪು ಜೊತೆ ಸೊ ಇಂಬೆ ಸ್ಟೋರಿ ನರೇಟ್ ಮಲ್ಪನಾಗ ಒಂಚೂರು ಡಿಫ್ರೆಂಟ್ ಉಂಡದೆ ದಂಡ್ ಬೊಕ ಹೊಸ ಟೀಮ್ ಆಬ್ವಿಯಸ್ಲಿ ಬೊಕಾರ್ ಪಂಡೇರು ಇಂಚಿಂಚ ಕ್ಯಾಮ್ರಾಮ್ಯಾನ್ ಕೇರಳದ ಅಕ್ಲಕ್ಕೆ ಒಂಚೂರು ಇಂಟ್ರೆಸ್ಟಿಂಗ್ ಇತ್ತು ನರ್ ಪನ್ನಾಗನೆ ಸೊ ವರ್ಕಿಂಗ್ ವಿತ್ ಹಿಮ್ ರಂಜಿತ್ ಸರ್ ಖುಷಿ ಉಂಡೆ ವೆರಿ ಟ್ಯಾಲೆಂಟೆಡ್ ವೆರಿ ಕಾಮ್ ಸೆಕ್ಟೆಡ್ ಎಂಚ ಮಾತೆಲ್ಲ ಹ್ಯಾಂಡಲ್ ಮಾಡ್ಕೊಡು ಬಂದ್ಬಿಟ್ಟು ಗೊಬ್ಬೆ ಪಾಡುಜೇರು ಸೊ ದಾದ ಇತ್ತನ್ನೆಲ್ಲ ಆರ್ ಪರ್ಸನಲಿ ಅದು ಕನ್ವೆ ಮಾಡ್ಬೇಕು ದಾದ ಆರ್ಟಿಸ್ಟ್ ದೆಪ್ಪ ಕೂಡ ಕನ್ವೆ ಮಾಡ್ಬೇಕು ಇಡೀ ಸೆಟ್ ಎಲ್ಲ ಹ್ಯಾಂಡಲ್ ಮಾಡ್ಕೊಂಡು ಬಾರಿ ಕಾಮ್ ಕೂಲ್ ಈರು ಏತ್ ಟೈಮ್ ದೇತೊಂದರಿತ ಈರು ಒಂಜಿ ಬತ್ತ ಕತೆ ಬಂಡರದೆ ಲೈಕ್ ಈ ತಪ್ಪಗೆ ಇರು ಬೇತ ಪ್ರಾಜೆಕ್ಟ್ ಉಪ್ಪುನಲ್ಲ ಚಾನ್ಸಸ್ ಉಪ್ಪು ಬಟ್ ಆ ಒಂಜಿ ಈ ಸಬ್ಜೆಕ್ಟ್ ಏನು ಮನ್ಪುಗ ಪನ್ಪಿನಿಗೆ ಏತ್ ಟೈಮ್ ದೇತೊಂದರಲ್ಲ ಈ ಜಾರ್ ಫಸ್ಟ್ ಸ್ಕ್ರಿಪ್ಟ್ ಬತ್ತ ಪಂಡರತೆ ಸೊ ಎಂಕ್ ಓಕೆ ಅಂಡ್ ಫಸ್ಟ್ ಅಪ್ರೋಚ್ ಓಕೆ ಅಂಡ್ ಬಟ್ ಎಂಕ್ ಕೆಲವು ಡೌಟ್ ಇತ್ತು ಸ್ಕ್ರಿಪ್ಟ್ ದಾಯೆ ಪರೋಡು ದಾದೆ ಪರೋಡು ಎಂಚಿನೇಗೆ ರೀಸನ್ ಅಂಚಿನ ಮದ ಕೆಲವು ಡೌಟ್ ಇತ್ತು ಪಕ್ಕ ರಂಜಿತಣ್ಣ ತುಳಸಿ ಪಿರ ರೀವರ್ಕ್ ಮಲ್ತೀರ ಕೆಲವು ಕ್ವಶನ್ಸ್ಗೆ ಇಂಕ ಆನ್ಸರ್ ತಿಕ್ಕಂಡು ಅವಾಗ ಹಿಂಗೆ ಸಾಧಾರಣ ಸಮಾಧಾನ ಅಂದು ಓಕೆ ಜಸ್ಟಿಫೈ ಹಾಕೊಂಡು ಇಂಚ ಆತ ಇದ್ದೀನಿ ವಿಷಯ ಓವರ್ ಆಲ್ ಒಂದು ಎಡ್ಡೆ ಇತ್ತು ಅಂಚ ಒಂದು ಆಕ್ಟರ್ಗೆ ಪರ್ಫಾರ್ಮ್ ಮಲ್ಪು ಅಂಚಿನ ಸ್ಕ್ರಿಪ್ಟ್ ಅಂಚ ಸೊ ಅವು ಆಲ್ಮೋಸ್ಟ್ ದಾದೆ ಅಂಚ ಸ್ಕ್ರಿಪ್ಟ್ ತಿಕ್ಕೇರನೆ ಬಂದ ತೊಲುಟು ಪರ್ಫಾರ್ಮೆನ್ಸ್ ಉಪ್ಪುಜಿ ಒಂಜಿ ಒಂದು ಹೀರೋಯಿನ್ ಲೈನ್ ಹಾಕ್ಯಾರ ಅವು ಪೂರ ಪಿಕ್ಚರ್ ಲಂಚನೆ ಅದಂಚ ದುಮ್ಮು ಮರ ಸುತ್ತನ ನೆಟ್ ಪೂರ ಉಂಡು ಒಂಚೂರು ಚೇಂಜ್ ಮಾಡ್ತು ನಮ್ಮ ದೀಪ ಬಟ್ ಅವು ರೆಗ್ಯುಲರ್ ರಾಮ್ ಕಾಮ್ ಲಕ್ಕನೆ ಬರ್ಕೊಂಡು ರಾಮ್ ಕಾಮ್ ಲಕ್ಕನೆ ಬರ್ಕೊಂಡು ಬಟ್ ವೆರಿ ಒಂಚೂರು ನ್ಯಾಚುರಲ್ ಅದು ಪುನಃ ಅಂಚ ನೆಟ್ ಅವು ಬುಡ್ದು ಮಸ್ತ್ ಎಲಿಮೆಂಟ್ಸ್ ಉಂಟು ಸೊ ಒಂಜಿ ಬಾರಿ ಖುಷಿ ಇತ್ತೆ ಮಾತೇರ್ನಲ್ಲ ಲೈಫ್ ಫುಡ್ ಮದ್ಯಪಾನದ ರಿಲೇಟೆಡ್ ದಾದಾಂಡಲ ಒಂಜಿ ಇನ್ಸಿಡೆಂಟ್ ಆದಿಪ್ಪುಂಡು ಒಂಜಿ ಮೋಸ್ಟ್ ಮೆಮೊರೇಬಲ್ ಲೈಕ್ ಇತ್ತ ಸೂಫ್ರಮ್ ಸೋಡ್ ಪನ್ಪುಂಡ ಬಾವ ಪನ್ಪಿನರ್ನ ರೋಲ್ ಆರು ಕಾಂಡೆ ಸರಿ ಇರ್ಲಿರು ಬಯ್ಯಾನಗ ರಾಕ್ಷಸ ರೂಪ ತಾಳದ್ದು ಕಜವದ ಡಬ್ಬಿಡು ಉಪ್ಪೇರ ಓಲ್ ಫಂಕ್ಷನ್ ಎಂಚ ಅಂಚಿನದಾದ ಒಂಜಿ ಫನ್ನಿ ಎನಿಮೆಂಟ್ಸ್ ನೆನೆಪುಂಡು ಸಿನಿಮಾ ತೂದ ಆಯ್ಬಕನೆ ಪಂಡ್ರೆ ಅತ್ತ ತಿರ್ನ ರಿಯಲ್ ಲೈಫ್ ಅಂಚಿನ ನೆನೆಪುಂಡೆ ಎಂದದಲ್ಲ ಎಂಕಲ ಒಂಜಿ ಏರಿಯಾದ ಒಂಜಿ ಜನ ಉಂಟು ಹಿಂಗ್ ಗುರ್ತೈಜಾರ್ನ ಆರ್ ಮಾತ್ರ ಕಾಂಡನೆ ಗುಮ್ಮದು ಕಾಂಡೆ ಕಣ್ಣು ಗುಪ್ಪುಲ್ಲ ಕಣೆ ಉಪ್ಪು ಬಂದು ఒక ఓలోల్ బూరో అని చెప్పారు అంటే ఏరియా కొంచెం జన మంది ఉప్పారు అంటే ఏరియా ఇల్లడకంత వాడినారు ఒక అంటే కొంచెం జన నుంచి తూత ಎಂಚ ಉಪ್ಪೇರು ಬಂದು ಎಂಕ ಅಂಚ ಹಾಕುದು ಪರೋಡು ನಮ್ಮ ಪರಿಹಾರ ಬಲ್ಲಿಂದ ಅಲ್ಲತ್ತು ಅಲ್ಪ ಮುಲ್ಪ ಒಕೇಶನಲಿ ಪರೋಡು ಬೊಕ್ಕ ರೆಸ್ಪಾನ್ಸಿಬಲ್ ಆಗಿತ್ತು ಪರಿ ಬೊಕ್ಕ ಆತೆಪ್ಪು ನಮ್ಮ ಇಡೀ ಫಿಲ್ಮ್ದ ಮೆಸೇಜ್ ಆಗೋಯ್ತು ಜೋಕುಲ್ ತೂಂಡ ಪರ್ಪು ನಮ್ಮ ಸಿನಿಮಾ ತೂದು ಬರ್ರೆ ಪುನ ಪನ್ಪನೆ ಡೆಫಿನೆಟ್ಲಿ ಇನ್ನು ತೂಗೋಲಿ ಸಿನಿಮಾ ಜೋಕ್ಲೆಗ್ಲ ದಾಯಪಂಡ ಏತು ನಮ್ಮ ರೆಸ್ಪಾನ್ಸಿಬಲ್ ಅದು ಪೋಡು ಪನ್ಪುನ ತೋಜಾದು ಕೊರ್ಪು ಆ ಪಂಡಿತ ನಿಕುಲು ಎನ್ನದು ದಾದ ಬತ್ತುಂಡಲ್ಲ ಪೋನಾಗ ನಿಖಿಲ ಥಿಂಕಿಂಗ್ ನೀನು ಚೇಂಜ್ ಮಾಡ್ತದೆ ಎಡ್ಡೆ ಮನಸ್ಸು ಕಡಪುಡುವ ಪನ್ಪುನ ನೀನಮ್ಮ ಅವು ಉಂಡು ತುಲೇತೆ ಸಿನಿಮಾ ತೂದೆ ಪರ್ಪುನ ಅಭ್ಯಾಸದಲ್ಲ ಅಂದಪ್ಪ ಅಂದ ಮಸ್ತ್ ಎಲಿಮೆಂಟ್ಸ್ ಉಂಡು ಈ ಸೊಸೈಟಿ ಇದು ಜೋಕ್ಲೆ ಗೀತೆಲೆ ಬಾಲೆಗೆ ಮೊಬೈಲ್ ಕೊರ್ಪೇರ ಅವು ದಾದಾದ ತೂಪುಂಡು ಸಹಿತ ಕಂಟ್ರೋಲ್ ನಮಗೆ ಇತ್ತು ಸೊ ಏಪಲ್ ಒಂದು ಸಿನಿಮಾ ಬಂದಾಗ ಜೋಕುಲು ಇಂಚಾಪೇರ್ ಅಂಚಾಪೇರ್ ಪನ್ಪುನ ಹಾ ಒಂದು ಪಾಯಿಂಟೆಡ್ ಅಂದು ಬಟ್ ಅವೇ ಅತ್ತು ಸಿನಿಮಾದ ಹತ್ರನೇ ಮಾತು ಹಾಲು ಹಾಕೊಂಡಲ್ಲ ಬೇರೆ ಎಲಿಮೆಂಟ್ಸ್ಲ ಉಂಡು ಸೊ ಅದಕ್ಕೋಸ್ಕರ ನೆಟ್ ಗಮ್ಮತ್ಲ ಉಂಡು ಒಂದು ಫ್ಯಾಮಿಲಿ ಒಟ್ಟು ಸೇರಿದು ಸಿನಿಮಾ ತೂಪುನಂಚ ಒಂದು ವಿಷಯಲ ಉಂಡು ಓಕೆ ಎಂಡ್ ಆಫ್ ದ ಸಿನಿಮಾ ಆದಾಗ ಪಿದಾಯಿ ಬಂದಾಗಲ್ಲ ಅಂಚೆ ನಾವು ದಾದನ ಒಂಜಿ ಪತ್ತೊಂದು ಪೋವೊಂದುಲ್ಲ ಸಂದೇಶ ಕೊರೋನಾ ಕಾಸುಗೆ ಮತ್ತೆ ಇಂಕ್ಲೀತ್ ಟೈಮ್ ಸ್ಪೆಂಡ್ ಬಂದ ಫೀಲ್ ಗುಡ್ ಮೂವಿ ಬಂದ ಜಾಸ್ತಿ ಬರ್ಬಿಟ್ಟೆ ರುಹಾನಿ ಊರಿಗೆ ಬೈದಾರೆ ಇರಗಿತ್ತೆ ಕುಡ್ಲದ ಫುಡ್ ಒಂದು ಪೂರ ಇಷ್ಟ ಅಂದ್ ಬಂಡಾರು ದೊಂಬುಲ ಇಷ್ಟನ ದೊಂಬುಂಜಿ ಬುಡ್ದು ಬೊಕ ಕುಡ್ಲ ನಂಗೆ ಮಾತಾಡ ಇಷ್ಟ ದೊಂಬು ಮಾತ್ರ ಇಷ್ಟ ಇಜ್ಜಿ ಕುಡ್ಲದ ಅತ್ತೆ ಬ್ಯಾಂಗ್ಳೂರ್ದ ವೆದರ್ ಅಂಚನೆ ಆತನ ಮಟ್ಟೋಲ್ ಬೇಕಾರ ಬೋಪುಜಿಂದ ಆತೆ ಮೂಲಿಟಿ ಮೋನೆಡೆ ಜಪ್ಪುಣ್ಣದು
ಅರಿದೆ ಫುಲ್ ಎನರ್ಜಿ ಕೂಡ ಅಲ್ಪನೆ ಹೋಗ್ಕೊಂಡು ಬಟ್ ಕುಡ್ಲೆ ಬತ್ನ ಕೂಡಲೇ ನಮ್ಮ ಫುಡ್ ಯಾನ್ ಏಪಲ ಬಲ್ಪ ಇಂಕ್ ಬ್ಯಾಂಗ್ಳೂರ್ ಇಷ್ಟನೇ ಬಣ್ಣ ಸುಮಾರು ವರ್ಷ ಹಿಡಿತೆ ಹೋದು ಬಟ್ ಕುಡ್ಲದ ಫುಡ್ಗಳ ಬ್ಯಾಂಗ್ಳೂರ್ದ ಫುಡ್ಗಳ ನೋ ಕಂಪ್ಯಾರಿಸನ್ ನಾನು 0 ವರ್ಷ ಇತ್ತಂಡಲ್ಲ ಯಾನ್ ನಿನಿಕ್ಕಲ ಕುಡ್ಲದ ಫುಡ್ನೇ ಪುಗರ್ನತ್ತಂದು ಏಪಲ ಡಿಬೇಟ್ ಆಗೋದಿತ್ತು ಬ್ಯಾಂಗ್ಳೂರ್ ಏನೋ ಫ್ರೆಂಡ್ಸ್ಗಳ ಮಲ್ಪದಕ್ಲಿಲ್ಲ ಸೆಟ್ಟಿಲ್ ನಿಕ್ಕಲ್ ದಾದ ಫುಡ್ ಕೊರ್ಪಂಡು ನಮ್ಮ ಕುಡ್ಲಾಗ ಬಲೆ ತಿಂದು ತುಲೆ ಬಂದು ಸೊ ಈಡೆ ಬಂದಾಗ ಎನ್ನ ಖಾಲಿ ಬೇಲೆ ಡಯಟ್ದ ಬಗ್ಗೆ ಬರ್ತು ತಿಂಕ್ ಮಾಡ್ತಾರೆ ಅಲ್ಲಿ ಈ ಸೆಟ್ಟೆಡ್ಲ ಬಾಯ್ಲ್ಡ್ ರೈಸ್ ಮೀನ್ ಈ ಸೆಟ್ಟೆಡ್ ಸಮಾಟ್ ಬಾಯ್ಲ್ಡ್ ರೈಸ್ ತಿಂತೆ ಸಮಾಟ್ ಕೋರಿ ಸುಕ್ಕ ತಿಂತೆ ಸಮಾಟ್ ಫಿಶ್ ಫ್ರೈ ತಿಂತೆ ಓಕೆ ಅದೊಂದು ವೆರಿ ಇಂಪಾರ್ಟೆಂಟ್ ಪಾಯಿಂಟ್ ಶಜನ್ ವಿಷಯ ಮಾತಾಡೋಡೆ ಅಂದಪ್ಪ ಅಂತ ಮ್ಯೂಸಿಕ್ ಅಂತೂ ಅಬ್ಸಲ್ಯೂಟ್ಲಿ ವಂಡರ್ಫುಲ್ ಕೊಡ್ತಾರೆ ರಡ್ಡು ಪದ್ಯ ಖಂಡಿತ ಕೀರ್ತನ್ ಭಂಡಾರಿನಲ್ಲಿ ಲಿರಿಕ್ಸ್ ಸೊ ಶಜನ್ ಎನ್ನ 4ನೇ ಫಿಲ್ಮ್ ಒಟ್ಟಿಗೆ ಗಜನನ ಸೇರ್ತು ಸೊ ಏಪಲ ಶಜನ್ ಒಟ್ಟಿಗೆ ಬೇಲೆ ಮಲ್ಪರೆ ಬಾರಿ ಎಡ್ಡೆ ಕಾಂಬಿನೇಷನ್ ಅಂಚ ನಮ್ಮ ಊರಿನವರಿನ ಟೇಸ್ಟ್ಲ ಬಾರಿ ಉಂಟು ಎನ್ನಲೆ ಕಡೆ ಕರ್ನಾಟಕದ ಒಂದು ಅನಿರುದ್ಧ್ ಪಕ್ಕ ಏತೋ ಫ್ಲಾಟ್ ಸೀನ್ಸ್ ಲೇನು ಅರೆಗೆ ಎಂಚ ಲಿಫ್ಟ್ ಮನ್ಪೋಡು ಅವು ಜನಕ್ಲೆಗೆ ಎಂಚ ತಾಗೋಡು ಮನ್ಪುನ ಗೊತ್ತು ಮಸ್ತ್ ಗೊತ್ತು ನಕ ಪದ್ಯ ಅಲ್ಲ ಸಿಂಗರ್ ಅಲ್ಲ ಸೊ ಈ ಪದ್ಯ ರಡ್ಲ ಅದೇಂಕ ಆಶ್ಚರ್ಯ ಏನವೇ ಯಾನ್ ಏರ್ ಸಿಂಗರ್ ಅಂತ ಪಿನ್ ಅತ್ತು ಮ್ಯೂಸಿಕ್ ಡೈರೆಕ್ಟರ್ ನಕುಲ್ ಮಾತೆಲ್ಲ ಸಿಂಗ್ ಮನ್ಪುಜ್ಜರ್ ಲೈಕ್ ಇದು ಒಂಜಿ ಕೆಲವರಿಗೆ ಒಪ್ಪುಂಡು ಮಾರ್ಕೆಟ್ಗೋಸ್ಕರ ಪಿದ ಇದೆ ಏನು ಕನಪ ಹೋಗ ಅಂದ್ಕೊಂಡು ಊರ್ ದಕ್ಲಿಗೆ ಸಪೋರ್ಟ್ ಮನ್ಪೋಗಂದ್ರೆ ಮುಲ್ತ ಪ್ರತಿಭೆಗೆ ಸಪೋರ್ಟ್ ಬಟ್ ಆರ್ ಸಿಂಗ್ ಮಂದಿ ನಂಗೆ ಭಾರಿ ಆಶ್ಚರ್ಯ ಗೊತ್ತುಂಡೆ ಮೂಲಿತ ಒಂಜಿ ಪದ್ಯನ ಏರಾನ್ಲ ಒಂಜಿ ನಾನ್ ತುಳುವಾಸ್ ಪಂಡೆರ್ಡ ಒಂಜಿ ಹತ್ತು ವ್ಯೂಸ್ ಪೋಪುಂಡು ಅರ್ಧಾನೆ ನೆಟ್ ಬಟ್ ಅವೇ ಉಂಡತೆ ಮೂಲು ನಮ್ಮ ಸಿಂಗರ್ ಪಂಡ ಫಾರ್ ಎಕ್ಸಾಂಪಲ್ ಸತೀಶ್ ಅಣ್ಣ ಪಂಡ ಪಟ್ಲ ಸತೀಶ್ ಶೆಟ್ಟಿ ಆರ್ ಪಂಡ ಮಸ್ತ್ ಪೋಪುಂಡು ಮಲ್ಲ ಸಿಂಗರ್ ಜಾಸ್ತಿ ಲೈಟ್ಲ ಜಾಸ್ತಿ ಅಣ್ಣನ ವಾಯ್ಸ್ ಪೋಪುಂಡು ಮುಲ್ತ ಜನಕ್ಲೆಗ್ ಅದು ಇಷ್ಟ ಸೊ ಮುಲ್ಪದಕ್ಲೇನೆ ಪಂಡ ಮಸ್ತ್ ರೀಚ್ ಆಪ್ ಯಾನ್ ಇಂಚ ವೆರಿ ಫೇಮಸ್ ದಕ್ಲ ಪಾತ್ರ ಪದ್ಯ ಮನ್ಪೇರನ್ ಬಂದು ಗೊತ್ತು ಜೇರೆ ಬಟ್ ರಡ್ಡೆತ್ತಲ್ಲ ತುಲೆ ಆಯ್ತಾ ಸಿಂಗಿಂಗ್ ಪ್ಯಾಟರ್ನ್ ಮಸ್ತ್ ಚೇಂಜಸ್ ಉಂಟು ಒಂಜೆಟ್ ರೊಮ್ಯಾಂಟಿಕ್ ಆದ ಸಿಂಗಿಂಗ್ ಒಂಜೆಟ್ ಒಂಜಿ ಡ್ರಿಂಕ್ಸ್ ದ ಪ್ಯಾಟರ್ನ್ ಅಂಜಿ ಜಾಯ್ಫುಲ್ ತಪ್ಪಂಗುಚ್ಚಿ ಬಂತಾರೆ ಅನಿರುದ್ಧ್ ಬಂದಿಗೆ ನೈಕೆ ವೈಕಲ್ ಬ್ಲೆಂಡ್ ಆಪೇರ ರಾ ಸೌಂಡ್ಸ್ ಆಲೆಲೆ ಏರೆಗ್ ಮದಿಮೆ ಉಂಡತೆ ಅಂದೆ ಲೇ ಅಂದ ಭಾರಿ ಖುಷಿತ ವಿಷಯ ಮಸ್ತ್ ನಮ್ಮ ಪಾತೇರಿಯ 90ml ಬಗ್ಗೆ ನಿಖಿಲ್ನ ಒಂಜಿ ಜನಕಲ್ಡ ಒಪಿನಿಯನ್ ತೆರಿಪವನು ಬಂದ ಫೈನಲ್ ಅದು ದಾದ ಪನ್ಪಾರು 10ಕ್ಕೆ ರಿಲೀಸ್ ಆವೊಂದುಂಡು ಹೆಚ್ಚ ಪಂಡ ಒಂಜಿ 4-5 ದಿನ ಉಂಡು ಬಿಡುಗಡೆ ದಾದ ಪನ್ಪಾರು ವಿನೀತ್ ಅಣ್ಣ ದಾದ ಪನ್ಪಾರು ರೂಹಾನಿ ದಾದ ಒಂಜಿ ದಾದ ಪನ್ಪುನ ಫ್ಲೆಕ್ಸ್ ಪಾಡ್ರೆ ಜನಕ್ಲಿಗೆ ಪಿಕ್ಚರ್ ಎಂಚ ರಿಲೀಸ್ ಆಪನ್ ಒಂದು ಗೊತ್ತು ಸೊ ಅಂಚಾದ ಒಂಚೂರು ನಿಖಿಲೆ ಪ್ರಚಾರ ಮಾಡ್ಕೊಡು ಸಿನಿಮಾದ ಗ್ಯಾರಂಟಿ ಎಂಕುಲ್ ಗೊರ್ಪ ಟ್ರೈಲರ್ ತೂಲೆ ಟ್ರೈಲರ್ ನಿಖಿಲೆಗೆ ತಿಕ್ಕಣಂದಾಂಡ ಎಂಕುಲು ಟ್ರೈಲರ್ ಇತ್ತ ಪ್ರತಿಯೊಂಜಿ ಜನಕ್ಲ ನಮ್ಮ ಕಡಪುರ ಒಂಜಿ ವ್ಯವಸ್ಥೆ ಮಲ್ತೊಂದುಲ್ಲ ಪ್ರತಿಯೊಂಜಿ ಮೊಬೈಲ್ಗೆ ನಮ್ಮ ಟ್ರೈಲರ್ ಪೋಡು ಬಂದು ಸೊ ಅಂಚೆ ಟ್ರೈಲರ್ ತೂದು ಅವೆಂಜರ್ಸ್ ಮಂತದ್ದು ಬಲೆ ಇದಕ್ಕ ಈ ಸತಿ ನಿಕ್ಲಿ 10 ತಾರೀಕಿದಲ್ಲಿ ಡೈರೆಕ್ಟ್ ನಿಕುಲ್ ಸಿನಿಮಾ ತೂಯರ ಬರೋನುಲ್ಲಾರು ಅವ್ರು 15-16 ಫಸ್ಟ್ ವಾರನೇ ಸಿನಿಮಾ ತೂಯರ ಬಲೆ ಮುಲ್ಪ ಓಲ ರಿವ್ಯೂ ಉಪ್ಪುಜಿ ಏಪ್ರಿಲ್ 12 ಓಲ ರಿವ್ಯೂ ಉಪ್ಪುಜಿ ಪ್ರೀಮಿಯರ್ ಉಪ್ಪುಜಿ ಡೈರೆಕ್ಟ್ ನಮ್ಮ ಶೋ ದೀತ ದಯಗಿನ ಪನ್ನಾಗ ಐತ ಮಿತ್ತು ನಂಬಿಕೆ ಬೋದು ಜನಕ್ಲಿಗೆ ರಿವ್ಯೂ ದ ಮಿತ್ತು ಸೊ 10 ತಾರೀಕಿಗೆ ದಾದ ಬರ್ಪುನ ರಿವ್ಯೂ ಅವು ಒಂಜಿ ಆಲ್ಮೋಸ್ಟ್ ಒಂಜಿ 10-11 ಬರ್ಪುನ ರಿವ್ಯೂ ಪೂರ ನಮ್ಮ ಏರೆಲ್ಲ ಇಂಚಿನ ಮಾತಾರೆಲ್ಲ ನಮ್ಮ ಪೂರೆಲ್ಲ ಜನರಲ್ಲೇ ತೊಂದಿಲ್ಲ ಎಂಕಲ್ಲ ಗುರ್ತದಕ್ಲೊಟ್ಟಿಗೆ ಬೇತ ಕ್ರೌಡ್ಲ ಬದದು ಟಿಕೆಟ್ ಗೆದ್ದು ಪಿಕ್ಚರ್ ತೂಪೇರು ಪೂರೆಲ್ಲ ಸೊ ಅಂಚ ಅದು ಅಪಗ ಬರ್ಪುನ ರಿವ್ಯೂಸ್ ಒಂಚೂರು ಡಿಫರೆಂಟ್ ಪಾಯಿಂಟ್ ಆಫ್ ವ್ಯೂ ಅದು ನಾರ್ಮಲ್ ಇದನ್ನ ಸೂರಜ್ ಏಪಲ ಮೈಕ ಪತ್ತನಾಗ ಏಪಲ ಎಡ್ಡೆನೆ ಪುಂಡು ಪಿಕ್ಚರ್ ಅಂಚ ಸೊ ಈ ಸತಿಲ ರಿಯಲ್ ಫೀಲಿಂಗ್ಸ್ ನಿಕ್ಲೆ ಪನೋಲಿ ಐಟಿತ್ತಿನ ಟ್ರೈಲರ್ ತೂದು ಬಲೆ ಬೊಕ ಸಾಂಗ್ಸ್ 2 ಸಾಂಗ್ ಉಂಡು ಕೆಲವರಿಗೆ ಮಸ್ತ್ ಇಷ್ಟ ಆದ ಸಾಂಗ್ ತೂಯರಲ್ಲ ಪಿಕ್ಚರ್ ಬರ್ಕೊಂಡು ಬಂದ್ತಾರೆ ಮಸ್ತ್ ಜನ ಒಳ್ಳೆಯರು ಸೊ ಅವೆನ್ ತೂದುಲ್ಲ ನಿಕ್ಲೆ ಬರಲು ಒಂದು ಟೀಸರ್ ಉಂಡು ಟೀಸರ್ ಕಟ್ಲ ತೂದು ನಿಕ್ಲೆ ಬರಲು ಈತ್ ಸಾಕ್ಷಿ ಪಂಡ ಪ್ರೂಫ್ ನಮ್ಮ ದೀತ ನಮ್ಮ ಮಲ್ತಿನ ಬೇಲೆದ ಮಿತ್ ಎಂಗ್ಲ ಪರ್ಫಾರ್ಮೆನ್ಸಸ್ ಆವಡ್ ಎಂಗ್ಲ ಪಾತ್ರನ ಡೈಲಾಗ್ಸ್ ಆವಡ್ ಅದೊಂದು ಇಡೀ ಸಿನಿಮಾ ಒಂದು ಮೂಡ್ ಎಡ್ಡೆಂಡು ಮಾರೆ ಒಂದು ತೂಕ ಸಿನಿಮಾ ಪಂದ್ ನಿಕ್ಲೆಗೆ ಅನಿಸಂದಾಡ ದಯಮಲ್ತದ್ದು ಒರೇ ಬರೋಚಿ ಫ್ಯಾಮಿಲಿ ಒಟ್ಟಿಗೆ ಬಲೆ 90ml ಬಂದು ಜೋಕ್ಲೇನು ಬೊಕ್ಕ ಮಲ್ಲಕ್ಲೇನು ಪೂರ ಸಪ್ರೇಷನ್ ಮಲ್ತದ್ದು ಬರೋಚಿ ಕಾಲೇಜ್ ಸ್ಟೂಡೆಂಟ್ಸ್ ದಕ್ಲಿಗ್ಲ ಬರೋಲಿ ನನಗೊಂದು ಮಸ್ತ್ ರೆಸ್ಪಾನ್ಸಿಬಲ್ ಫಿಲ್ಮ್ ಆದುಂಡು ಗಮ್ಮತ್ತದೊಟ್ಟಿಗೆ ಕಾಮಿಡಿ ಫ್ಯಾಮಿಲಿ ಎಂಟರ್ಟೈನರ್ದೊಟ್ಟಿಗೆ ಸಾಧಾರಣ ಒಂಜಿ 16 ಥಿಯೇಟರ್ ರಿಲೀಸ್ ಆಪುಂಡು ಭಾರತ್ ಸಿನಿಮಾಸ್ ಓಲು ಉಂಡು ಅವ್ರು ಪೂರ ರಿಲೀಸ್ ಆಪುಂಡು ಆಯ್ದು ಬೊಕ್ಕ ಮೂರು ಕುಡ್ಲಾಡಿನ ಸೆನಿಪಾಲಿಸ್ ಪ್ರೀವಿಯರ್ ಎಕ್ಸ್ಟ್ರಾ ಒಂಜಿ ಉಂಡು ಸಿಂಗಲ್ ಸ್ಕ್ರೀನ್ ರೂಪವಾಣಿ ಉಂಡು ಆಯ್ದಕ್ಕ ಕಲ್ಪನಾ ಉಂಡು ಉಡುಪಿ ಸೊ ಬೊಕ್ಕ ಕಾರ್ಕಳ ಸುಳ್ಳಿಯಾಡು ಪಸಾತ್ ಸ್ಕ್ರೀನ್ ಓಪನ್ ಆತದು ಸೊ ಸುಳ್ಯದ ಫುಲ್ಲ ಬತ್ತು ತೂವೋಡು ಮಾತೆರ್ಲ ಈ ಒಂಜಿ ಎಡ್ಡೆ ಸಿನಿಮಾ ಎಂಕುಲ್ ಮಲ್ದ ಎಂಕಲ್ನ ಒಂಜಿ ತೆಕ್ಕಡೆ
ಬೈತ ದುಂಬುದ ಸಿನಿಮಾ ಎಂಚ ಕೊಡ್ತಾನೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ರಾಜ್ ಸೌಂಡ್ಸ್ ಅಂಡ್ ಲೈಕ್ಸ್ ಎಂಚ ಏನಂಚ ನಿಕ್ಲು ಇಷ್ಟ ಮಲ್ದಾರೆ ಸೊ ಅವೇನು ನೆಟ್ಟಿಲ್ಲ ನಾನು ಇಷ್ಟ ಮಲ್ಪರ್ ಬಂದು ನಂಬಿಕೆ ನಿಕ್ಲು ಎದುರು నేను పనొందులే ఓపెన్ అది భలే మీకు కొరన కాసినంత మోస ఆపుజి see you on April 10th in theaters Kudla. Yes, ರುಹಾನಿ ದಾದ ಪನ್ಪರ ಬೊಕ್ಕ 10ನೇ ತಾರೀಕಿಗೆ ಬಿಡುಗಡೆ ದಿನ ತಾನೀರ್ ಅವೈಲೇಬಲ್ ಉಳ್ಳಾರ ಇತ್ತ ಇರ್ನ ಏತೋ ಫ್ಯಾನ್ಸ್ ನ ಕ್ಲಿಯರ್ ಎದುರು ತೋಡೊಂದು ಆಸೆ ಒಪ್ಪು ನಕುಲ್ ಫಸ್ಟ್ ಡೇ ಫಸ್ಟ್ ಶೋಕ್ ಬರ್ತಾರೆ ನೀರು ತಿಕ್ಕುವಾರ ಖಂಡಿತ ಯಾನ್ ಕೋಡ ಮಸ್ತ್ ಅನ್ಕೊಂಡೆ 10th ಗೆ ಬಲ್ಲೆ ಥಿಯೇಟರ್ ಯಾನ್ 15 ಡೈರೆಕ್ಟ್ ಬರ್ಪೇಪರ್ ಬಟ್ ಡೆಫಿನೆಟ್ಲಿ ಯಾನ್ 10th ಗೆ ಅವೈಲೇಬಲ್ ಉಲ್ಲೆ ಥಿಯೇಟರ್ ಅಪ್ಪಂತೆ ಮಾತ್ರ ಫ್ಯಾಮಿಲಿ ಸಮೇತ ಬಲೆ ಎಂಕಿ ಪೂರ ಒಟ್ಟಿಗೆ ಕುಲ್ಲದ ಮೂವಿ ತುಕನ್ ಪಂತೆ ಸೊ ಅಂಚನೆ ಮೂವಿದ ಬಗ್ಗೆ ಆಲ್ರೆಡಿ ನಮ್ಮ ವಿನೀತ್ ಮಸ್ತ್ ಪಂಡದ ಆಂಡ್ ಸೊ ಅಂಚನೆ ಪನ್ನಡ ಪಂಡ ನಮ್ಮ ಟೀಮ್ ಹಿಡಿದು ನಾವು ನಮ್ಮ ದಾದ ಹಾರ್ಡ್ ವರ್ಕ್ ಮಲ್ಪೊಲಿ ಆತನ ಒಂದು ಜೆನ್ಯೂನ್ ವರ್ಕ್ ದಾದ ಜನಕ್ಕೆ ಕೊರಲಿ ಐ ನಮ್ಮ ಟೀಮ್ ದಕ್ಲಿ ಮಲ್ತದೇರು ಸೊ ಆ ಮೂವಿನು ನನ್ನ ಒರಿಪಾವನು ದುಂಬು ಕೊನಪಾವನು ದಾದ ಇತ್ತಿನ ನಮ್ಮ ಜನಕ್ಕೆ ಕೈ ಖಂಡಿತ ಸೊ ದಯಪಂಡ ನಮ್ಮ ಬೇಲೆ ಮಲ್ತದ ಕೊಂಚ ಜೆನ್ಯೂನ್ ಅದು ಒಂದು ಜೀವನ ಮಲ್ತ ಜನಕ್ಕೆ ಕೊರ್ಲಿ ಹಿಂಗೆ ಜನಕ್ಕೆ ಎಂಚ ಸ್ವೀಕಾರ ಮಲ್ಪೇರ ಇನ್ನು ಎಂಚ ಜನಕ್ಕೆ ದುಂಬು ಕೊನಪೇರು ಬಂದ್ಪುರ ಇಂಪಾರ್ಟೆಂಟ್ ಆಪುನು ದಯಪಂಡ ಇನ್ನು ಥಿಯೇಟ್ರ್ ಬರ್ಪುನಾಡೆ ಬಿಟ್ಟು ನಮ್ಮ ಕೆಲಸ ಬೊಕ್ಕ ನೆಕ್ಸ್ಟ್ದು ಜನಕ್ಲೆನ ಕೆಲಸ ಅಂಚ ದಯ ಮಲ್ತದ್ದು 10th ವಿನೀತ್ ಪನ್ನ ಲೆಕ್ಕನೆ ಪ್ರೀಮಿಯರ್ ಶೋ ಇಜ್ಜಿ ಆ್ಯಂಡ್ ಎಂಕ್ಲೆಗ್ ಈ ಮೂವಿಗೆ ಮಸ್ತ್ ಪ್ರಾಬ್ಲಮ್ ಆಯ್ತಂದ ಅದ ಪಂಡ ಒಲ್ಲ ನಮಕ್ಕೆ ಐ ಥಿಂಕ್ ಫಸ್ಟ್ ಮೂವಿಗೆ ಒಂದಿತ್ತೆ ಫ್ಲೆಕ್ಸ್ ದ ಪ್ರಾಬ್ಲಮ್ ಒಂದಿತ್ತು ಓಕೆ ಬಟ್ ಇತ್ತವೆ ಆಫ್ಟರ್ 2 months ಅವಲ್ಲ ಆಫ್ಟರ್ 2 months ಒಂಜಿ ತುಳು ಮೂವಿ ರಿಲೀಸ್ ಆವನುಂಡು ಐದು ಮಸ್ತ್ ಗ್ಯಾಪ್ ಆ್ಯಂಡ್ ಸೊ ಆಫ್ಟರ್ 2 months ನಿಕ್ಲೆಗ್ ಒಂಜಿ ಎಡ್ಡೆ ರಿಫ್ರೆಶಿಂಗ್ ಮೂವಿ ಪನೊಲಿ ಸೊ ಫ್ಯಾಮಿಲಿದ ಒಟ್ಟಿಗೆ ಬಲೆ ಮಾತಿನ ಲೆತೊಂದು ಬಲೆ ಅಂಚನೆ ನಿಖಿಲ್ ಮೂವಿ ತೂಯಿನ ಕೂಡ್ಲೆ ಆಯ್ತಾ ರಿವ್ಯೂಸ್ ನಾವಡು ಮೌತ್ ಪಬ್ಲಿಸಿಟಿ ಇಂಕ್ಲೆಗಿತ್ತೆ ಮಸ್ತ್ ಇಂಪಾರ್ಟೆಂಟ್ ಬರೆದು ಪಾಡ್ಲೆ ಅತ ನಮ್ಮ ಜನಕ್ಲೆಗ್ ಪಲ್ಲೆ ಮೂವಿ ಎಡ್ಡೆ ಉಂಡು ಪೋದು ತೂಲೆ ಪಂಡದು ಇಂಕ್ಲೆಗ್ ಅವು ಮಸ್ತ್ ಹೆಲ್ಪ್ ಆಪುಂಡು ಸೊ ಪ್ಲೀಸ್ ಬಲೆ 10th ಮಾತೆ ಒಟ್ಟಿ ಕುಲ್ ತೂಕ ಯಾನ್ ಲೈಪ್ ಥಿಯೇಟರ್ಡ್ ಸೊ ಪೂರಕ್ಲೆ ಒಟ್ಟಿಗೆ ತೂಕ ಬಲೆ ಕುಲ್ಗ ಆನ್ 10th ಥಿಯೇಟರ್ ಎಸ್ ಮಸ್ತ್ ಖುಷಿ ಅನ್ನಿಕಲ್ನೊಟ್ಟಿಗೆ ಪಾತೇರ್ನ ಈತ ಟೈಮ್ ಸ್ಪೆಂಡ್ ಮಂತಿನ ಮಸ್ತ್ ಎಡ್ಡೆ ಓಡ್ ಆಲ್ ದಿ ಬೆಸ್ಟ್ 90ml ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಒಂದು ಇನ್ನಿತ್ತ ವಿಡಿಯೋ ಆದಿತ್ತಂದ್ರೆ 90ml ತುಳು ಸಿನಿಮಾ ಏಪ್ರಿಲ್ 10ನೇ ತಾರೀಕು ತಾನೇ ಬಿಡುಗಡೆ ಆವೊಂದುಂಡು ಇನ್ನು ನಮ್ಮೊಟ್ಟಿಗೆ ನಾಯಕ ನಟ ವಿನೀತ್ ಕುಮಾರ್ ಅಂಚನೆ ನಾಯಕಿ ರುಹಾನಿ ಶೆಟ್ಟಿ ಇತ್ತೇರು ಮಸ್ತ್ ಎಡ್ಡೆ ಪಾತಿಯರಿಯರು ಸಿನಿಮಾದ ಮೇಕಿಂಗ್ ಕತೆಕ್ಲೇನ್ ಪೂರ ಪಂಡೇರು ಮಸ್ತ್ ಎಂಜಾಯ್ ಮಂತ ನಮ್ಮ ಖಂಡಿತ ಈ ವಿಡಿಯೋ ತೋದು ನಿಕ್ಲೆಗ್ಲಿ ಇಷ್ಟ ಆದಿಪ್ಪು ನಿಖಲ್ನ ಅಭಿಪ್ರಾಯ ನಿಖಲ್ ಟೀಸರ್ ತುಯ್ಯಾರ ಸಾಂಗನ್ ಕೇಂಡರ ಟ್ರೈಲರ್ ಅಂತೂ ಇತ್ತ ಒಂಜಿ 2 ದಿನಟ್ಟು ಬರು ಅಭಿಪ್ರಾಯನ ತೆರಿಪಲೆ ಬೊಕ್ಕ ಸುರುತ ಶೋ ಅತ್ತಂಡ ನಿಖಲು ಈ ಸಿನಿಮಾನು ವಾ ಥಿಯೇಟರ್ ತುಯ್ಯರು ಇಷ್ಟಪಡ್ಪಾರು ಪನ್ಪನೇನು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಪಾಡ್ನ ಮುಖಾಂತರ ಪನ್ಲೆ ಏಪ್ರಿಲ್ 10ನೇ ತಾರೀಕು ದಾನಿ ಫಸ್ಟ್ ಡೇ ಫಸ್ಟ್ ಶೋಕು ಇಡೀ ಟೀಮು ಚಿತ್ರಮಂದಿರ ಉಪ್ಪುಂಡು ಬಲೆ ಥಿಯೇಟರ್ ತಿಕ್ಕಿಗ ನಮಸ್ಕಾರ ತೂ ಒಂದು ಪ್ಲೇ ಬೊಂಬಾಟ್ ಸಿನಿಮಾ 90ml ಸಿನಿಮಾಗೆ ಸಪೋರ್ಟ್ ಮನ್ಪ್ಲೆ ನಮಸ್ಕಾರ ಥ್ಯಾಂಕ್ ಯು